ಬಂದುಲೆ ಬಡಕಾಯಿ ಬಾರ್ಕೂರುಡ್ದು ತೆಂಕಾಯಿದ ನೀಲೇಶ್ವರ ಮುಟ್ಟ ಮೂಢಾಯಿದ ಗಟ್ಟದ ಬರಿಡ್ದು ಪಡ್ಡಾಯಿದ ಕಡಲ ಕೆರೆ ಮುಟ್ಟ ವಿಶಾಲವಾದ ಪಸರಿನಂಚಿನ ಬೂಡುವ ಒಂದು ಕೆಂಡ ಅವು ನಮ್ಮ ತುಳುವ ನಾಡಿಗೆ ಬೆಂಬೆರ್ನ ಸೃಷ್ಟಿದ ಈ ತುಳುವ ನಾಟಿಡು ತುಳುವೆರ್ನ ಮಾಮಲ್ಲ ಕೊಲಕಸಬು ಒಂದು ಕೆಂಡ ಅವು ಕೃಷಿನೇ ಜೀವನ ಮಲ್ತೊಂದು ಬದುಕು ಸಾಗಣೆ ಮಲ್ತೊಂದಿಪ್ಪುನ ಅವೇತೋ ತುಳುವೆರಿನ ನಮ್ಮ ಈ ತುಳುವ ನಾಡಿಡು ತೂಪ ಅಂಚಾದ ನೆಲ್ಲಿಕಟ್ಟೆ ಹಿರ್ಗಾನ ಮೊಕಲ ಮುತ್ತಾಲಿಕೆಡ್ 25ನೇ ವರ್ಷದ ವಸ್ತು ಪ್ರದರ್ಶನದ ಪೊರ್ಲ ಲೇಸಿನ ಆಯೋಜನೆ ಮಲ್ದಿರು ಈ ವಸ್ತು ಪ್ರದರ್ಶನಡ್ ಅವೇತೋ ತುಳುವ ನಾಡಿದ ಪಿರಾಕುದ ವಸ್ತುಲಿನ ದೀತೆರು ದಾದಮಾತ ಉಂಡು ಪಂದು ತೂವೊಂದು ವರ್ಕ ಈ ಒಂಜಿ ಮರ್ಕೆಲ್ಡ್ ನಮ್ಮ ನಿತ್ಯ ಜೀವನಗೂ ಓ ಮಾತ ವಸ್ತುలను ಬಳಸೊಂದಿತ್ತನ ಅವೇನು ತೋಲಿ ಸುರುಕಾದ ಸರ ಅಂಚನೆ ಬೊಳ್ಳಿದ ಆಭರಣ ಕೂಸಲಿಗೆ ಪಾಡ್ನಂಚಿನ ಕ್ಲಿಪ್ ಆದಿಪ್ಪು ಮಾತ ನಮನೆದ ದಿನ ಬಳಕೆಗೂ ಯೂಸ್ ಮಾಡ್ತೊಂದಿತ್ತಿನಂಚಿನ ಅಥವಾ ಬಳಸೊಂದಿತ್ತಿನಂಚಿನ ಒಂಜಾತು ವಸ್ತುಲು ನಮಕ ನೆಟ್ಟೆ ತೂವರೆ ತಿಕ್ಕೊಂಡು ಮೊಟ್ಟುಕಿತ್ತೆ ಇನಿತ ಕಾರ್ಯಕ್ರಮದ ಲೇಸಿನ ಅಟನೆ ಮಲ್ದಿನಂಚಿನ ಸುಧಾಕರ್ ಸೊರಲೇರು ಇನಿತ ಈ ಕಾರ್ಯಕ್ರಮದ ಲೇಸಿದ ಬಗೆಟ್ಟು ವಸ್ತು ಪ್ರದರ್ಶನದ ಬಗೆಟ್ಟು ಒಂಜಿ ರಟ್ಟು ಪಾತಿರ ಸರ್. ಶ್ರೀ ದತ್ತ ಮಂದಿರ ನೆಲ್ಲಿಕಟ್ಟೆ ಹಿರ್ಗಾನಾನೆಕ್ 25 ವರ್ಷ ಸಂದು ನಂಚಿನ ಈ ಪೊರ್ತುಡು ದಾದಾನ ಒಂಜಿ ವಿಶೇಷವಾಯಿನ ಕಾರ್ಯಕ್ರಮ ದಿವೋಡು ಪನ್ಪನಂಚಿನ ಒಂಜಿ ಆಶಯ ಎಂಕ್ಲಡೆತ್ತನು ಐಕೆ ಕರಿನ ಬಿಸು ಪರ್ಬದಾನಿ ಒಂಜಿ ಕಾರ್ಯಕ್ರಮ ದಿಯ 14 ಭಜನಾ ಮಂಡಳಿದ ಸಾಮೂಹಿಕ ಕುಣಿತ ಭಜನೆ ಅಂಡೆ ಒಂಜೇ ಕಾಲೋಡು ಅಂಚನೆ ಬೇತೆ ನಮನ ಮಂದಿರಗೂ ಏರು ಪ್ರಮುಖವಾದ ಸೇವೆ ಸಲ್ಲಿಸಾದೇರು ಆ ಪ್ರಮುಖರಿಗೆ ಒಂಜಿ ಗೌರವ ಕೊರ್ಪನಂಚಿನ ಅಂಡೆ ಅಂಚನೆ ನಮನ ಒಂಜಿ ಉದ್ದೇಶ ನಮನ ಸಂಸ್ಕೃತಿನ ಒರಿಪಾವೋಡು ಪನ್ಪೆನ ತುಳು ಭಾಷೆ ಸಂಸ್ಕೃತಿ ಒಂದು ಒರಿಯೋಡು ಈ ಮಣ್ಣದ ಸಂಸ್ಕೃತಿ ಐಕಾತ್ರ ಎಂಕಲು ಈ ತುಳುನಾಡ ಕೃಷಿ ಮೇಳ ಅಂದ್ ಖಾಲಿ ಕೃಷಿ ಮೇಳ ಅತ್ ಐಟ ಕುಡಂಜಲ ಸೇರ್ದನು ತುಳುನಾಡ ಅಂದ್ ಸೇರ್ದನು ಐಕ್ಲ ಒಂಜಿ ಅರ್ಥ ಉಂಡು ತುಳುನಾಡ ಕೃಷಿ ಮೇಳ ಪಾಣದು ಈ ತುಳುನಾಡದ ಜೀವನಾಧಾರ ಆದಿಪ್ಪನ ಆರ್ಥಿಕ ವ್ಯವಸ್ಥೆದ ಜೀವನಾಧಾರ ಕೃಷಿ ಇನ್ನಿತ ನಮ್ಮ ಬೇತೆ ಬೇತೆ ಉದ್ಯೋಗಗಳಿಗೆ ಪೋಂದಿಪ್ಪ ಅಣ್ಣ ಕೃಷಿಯೇ ನಮನ ಜೀವನಾಧಾರ ಐಟೆ ನಮನ ಹಿರಿಯರು ಬೆಂದದು ಮಲ್ಲ ಸ್ಥಾನಗೂ ಪೋತಿರಗಲು ಪ್ರಖ್ಯಾತ ಪುಗರ್ತೆಲ್ಲಗಳು ಪಡೆದರು ಇತ್ತೆ ಅಂಡ ಇತ್ತದ ನಮ್ಮನ ದುಮ್ಮದ ಕೃಷಿ ವಿಧಾನ ದಾದ ಇತ್ತನು ನಮ್ಮನ ಸಂಸ್ಕೃತಿ ದಾದ ಇತ್ತನು ಒಂದೆತ್ತ ಬಗ್ಗೆ ಇತ್ತದ ಜನರೇಷನ್ದಾಗಲಿ ತಿಳುವಳಿಕೆ ಇಚ್ಚಿ ದಾದನ್ನಾಗ ಇತ್ತ ದುಮ್ಮ ನಾವೆರಡು ಮರತ ನಾವೆರಡು ನಮ್ಮ ಕಂಡನು ಹದ ಮಲ್ತೊಂದಿತ್ತ ಅವು ಗೊತ್ತಿಜ್ಜಿ ಐದು ಒಂದು ಕರ್ಬದ ಬತ್ತಿ ಬೊಕ್ಕ ಟಿಲ್ಲರ್ ಬತ್ತನು ಟಿಲ್ಲರ್ ಬತ್ತ ಟ್ರ್ಯಾಕ್ಟರ್ ಬತ್ತನು ಇಂಚ ಈ ವೈಜ್ಞಾನಿಕವಾದ ಒಂದು ಬೆಳವಣಿಗೆ ಆ ಒಂದು ಪೈಲಕ್ಕನೆ ಕೃಷಿಡ್ಲ ಬದಲಾವಣೆ ಆ ಒಂದು ಪೋಂಡು ಆಂಡ ದುಮ್ಮದಾಗಲಿ ಎಂಚ ಇತ್ತೆರು ಪನ್ಪುನಂಜಿನ ಒಂಜಿ ತಿಳುವಳಿಕೆ ಇತ್ತದ ಜನರೇಷನ್ ದಾಗಲಿ ಪೋಡು ಇಜ್ಜಿನ ನನಗ್ಲ ಜೀವನ ಅರ್ಥಶೂನ್ಯ ಆಪುಂಡು ದಾಯಿನ ನಮನ ಬಗ್ಗೆ ತೆರಿಜಿಂದಾಂಡ ಬೆತ್ತಗಲ ಬಗ್ಗೆನೆ ತೆರಿಯೊಂದು ಪೋಂಡುಂದಾಂಡ ದಾದ ಪ್ರಯೋಜನ ಐಕಾತ್ರ ಒಂಜಿ ಕೃಷಿ ಮೇಳದ ಒಂಜಿ ಮಲ್ಪುಗಾಪನ್ ಅಟ್ಟಣೆ ಮಲ್ಪುಗಾಪನ್ ಅಂತ ಎಂಕುಲು ಪಿತಾಡಿಯ ಐಕ್ ಇತ ಮೂಲು ಈ ಅಟ್ಟಣೆ ಒಂದೊಂದು ನೆತ್ರಿ ಉದ್ಘಾಟನಾ ಸಮಾರಂಭ ಐಟ್ ಬೆತೆ ಬೆತೆ ಒಂದು ಮಾತ ಸನ್ಮಾನ ಆಂಚೆತ್ನ ಪೂರ ಆಂಡ್ ಗಿಡ ವಿತರಣೆ ಆಂಡ್ ಬೆತೆ ಬೆತೆ ಒಂದು ಮಲ್ತಂಡು ಪುಸ್ತಕ ವಿತರಣೆ ಮುಲ್ಪ ಇತ್ತೆ ಒಂಜಿ ಪರಪೋಕುಲೆನ ಒಂಜಿ ಪ್ರದರ್ಶನ ಆ ಒಂದುಂಡು ನೆಟ್ ಬೇತೆ ಬೇತೆ ಕ್ಷೇತ್ರಗೂ ಸಂಬಂಧಪಟ್ಟಂಚಿನ ವಸ್ತುಲು ಉಲ್ಲ ದುಮ್ಮದ ನಮನ ಹಿರಿಯರು ಅವೇನು ಬಳಸೊಂದಿ ಇತ್ತೇರು ಉದಾಹರಣೆಗೆ ಇತ್ತ ಕೃಷಿ ಕ್ಷೇತ್ರಗ ಪಂಡೆ ಆ ಕೃಷಿ ಕ್ಷೇತ್ರಡು ದುಮ್ಮ ಎಂಚ ಮತವ ವಸ್ತುಲೇನು ಮತ ಬಳಸೊಂದಿತ್ತೇರು ಇತ್ತ ತುಲೆ ಬಿತ್ತದ ಕುರುವದ ಅವಶ್ಯಕತೆನೇ ಜವಕಾನ್ ಸಂಪೂರ್ಣವಾದ ಕಣ್ಮರೆಯಾದ ಪೋಂಡು ಇತ್ತ ಬಿತ್ತದ ಕುರುವನೆ ಅಂಕಲು ಮುಲ್ಪದೀಯ ಅಂಜನೆ ಮರತ ನಾವೇರು ಒಂದು ಇತ್ತ ಅಗತ್ಯನೇ ಇಜ್ಜಿ ನುಗ ಇತ್ತ ಅಗತ್ಯನೇ ಇಜ್ಜಿ ಅಂಡ ದುಮ್ಮ ಅವೇನು ಆಫರ್ ಒಂದು ಇತ್ತಿರತ್ತೆ ಐಕಾತರ ಅವೇನು ಮತ ಅಂಚಿತ್ನೇನು ಮತ ಒಂದಿತ್ತ ಕೊರಂಬು ಬೊಕ್ಕ ದುಂಬು ನಮ್ಮ ಕೊಡೆತಲಕ ಉಪಯೋಗಿಸೊಂದು ಇತ್ತಿನಂಚಿನ ತತ್ರ ಅಂದು ಉಂಡು ಅವಿನ ಮಣಪರ ಅಭಿಜಿ ಆ ತತ್ರ ನಮ್ಮ ಉಪಯೋಗಿಸವ ದುಂಬು ನಮ್ಮನ ಜನಕಲು ಅವೇನೇ ಬಳಸೊಂದಿತ್ತೇರು ಇತ್ತದ ಕೊಡೆವು ಉಂಡು ಅವು ವಿದೇಶದ ಯುರೋಪಿಯನ್ ತಂತ್ರಜ್ಞಾನೋಡು ಪತ್ತಿನಂಚಿನ ಒಂದು ಇನಿ ಖಾಲಿ ಅವು ದೈವ ದೇವರಿಗೆ ಸೀಮಿತವಾದ ಉಂಡು ಆ ತತ್ರ ಪನ್ಪಿನ ಅಂಚನೆ ಕೃಷಿ ಆಯಿ ಬೊಕ್ಕ ಐಟ ಪನತ ಒಂದು ಮಲಮಲ್ಲ ಒಂದುಂಡತ ಎಂಚಿನ ಮರಾಯಿಲು ಪಣತ ಬೇತೆ ಬೇತೆ ರೀತಿಯ ಪಣತ ಮರಾಯಿಲು ಬೊಕ್ಕ ಅಟಿಲ್ದ ಬೇತೆ ಬೇತೆ ವಸ್ತುಲು ಇತ್ತೆ ನಮ್ಮ ಈ ಸಾರಿನ ದಡ್ಡೆ ಇಪ್ಪು ಅತ್ತೊಂದಾಂಡ ಈ ಸೇಮಿಗೆ ಪನ್ಪ ನಮ್ಮ ಸೇಮೆ ದಡ್ಡೆ ಒಂದು ಪನ್ಪ ಅವೇನು ಬೇತೆ ತಂತ್ರಜ್ಞಾನೋಡು ಒಂದು ಮಲ್ತೊಂದಿತ್ತೇರಿ ಇತ್ತೆ ಐತ ತಂತ್ರಜ್ಞಾನ ಬದಲಾತನ ಅಂಚಿತ್ನ ವಸ್ತುಲೆಲ್ಲ ನಮ್ಮದೀತ ಅಂಚನೆ ಮರಾಯಿಲು ಬೇತೆ ಬೇತೆ ರೀತಿದ ಮರದ್ದು ಮಲ್ತನ ಅಂಚಿನ ವಸ್ತುಲ ಇಟ್ಟು ಉಲ್ಲ ಉನ್ನೆಲ್ಲ ನಮ್ಮ ತೂವೊಂದುಲ್ಲ ಅಂಚನೆ ನಮ್ಮನ ದೈವಾರಾಧನೆ
ಒಂಜಿ ರೀತಿ ನಮ್ಮ ತುಳುನಾಡದ ಒಂಜಿ ಜೀವನಾಡಿ ಅವು ದೈವನ ಪಾತೆರನ್ನು ಏರ್ಲ ತಿರಸ್ಕಾರ ಮಲ್ಪುಜೇರಿ ದೇವೇರ್ನಾಂಡಲ ಅಂಚೆಂಚಿ ಮಲ್ಪೇರಿ ದೈವದ ಒಂಜಿ ಪೋಡಿಗೆ ಇನಿಕಲ ಉಂಡು ಜನಕಲೆಡ ಉಂಡು ಒಂಜಿ ಕಾಲುಡು ಪೂರ ತಿರಸ್ಕಾರ ಮಲ್ತೊಂದು ಪೋಯಿನಾಗಲ್ಲ ಇನಿ ಐಕ್ ಶರಣಾಗತ ಆಗ್ತದೆ ಇನ್ನಿತುಲೆ ಒಂಜಿ ನೇಮ ಅವಡು ಅನಂಜಾವಡು ಪೂರ ಸಾಮಾನ್ಯ ಜನಕಲೆಡ್ದಲ್ಲ ಈ ಎಡೆಡೆ ಉದ್ಯೋಗಡು ಇಪ್ಪನಾಗಲೇ ಬತ್ತದ ಅಲ್ಪ ಕೈ ಮುಕ್ಕಿನವನು ನಮ್ಮ ತೋಪ ಇತ್ತ ಫಿಲ್ಮ್ ದಾಗಲ ಬಿಡ್ಲಿ ಬೇತ ಇತ್ತ ಮಲ್ಲ ಮಲ್ಲ ಉದ್ಯೋಗ ಇಪ್ಪನಾಗಲು ವಿದ್ಯಾಭ್ಯಾಸ ಇತ್ತನಾಗಲು ಆ ನೇಮಗ ಕೋಲಗ ಬರ್ಪೇರು ಅತನ್ನ ಬೇತ ಏನಾಂಡಲ ಅಲ್ತ ದೈವದ ಒಂದಿತ್ತನ್ನ ಜಾಗೃತ ಬೇಲೆ ಇತ್ತನಲ್ಲ ಅಲ್ಪ ಅಲ್ಪ ಆಗಲು ಸೇರ್ಪಡಪೇರು ದಾಯಿಗೆ ಒಂದು ಅಗ್ಲಡ ಜಾಗೃತಿ ಆ ಒಂದುಂಡು ಆ ಸಂಸ್ಕೃತಿ ನನ್ನವರ ಒರಿಯೋಡು ಅಂಜನೆ ದೇವತಾರಾಧನೆದ ಉಂಡು ಯಕ್ಷಗಾನದ ಉಂಡು ಒಕ್ಕ ಗ್ರಹೋಪಯೋಗಿ ಐತ ಉಂಡು ಒಕ್ಕ ಬೇತೆ ಬೇತೆ ರೀತಿಯ ಮಲ್ಲ ಮಲ್ಲ ಪಾತ್ರೆಲು ಏನಲ್ಲ ಅವು ಇಲ್ಲ ಅಂಜನೆ ಕರಕುಶಲ ಕೆಲಸಲು ತುಂಬ ನಮ್ಮನ ತುಳುನಾಡು ಕುಲ ಕಸುಬುಲು ಒಂದು ಇತ್ತ ಆ ಕುಲ ಕಸುಬುಲಿಗೆ ಉಪಯೋಗಿಸನಂಚಿನ ಬೇತೆ ಬೇತೆ ವಸ್ತುಲಿನ ನಮ್ಮ ಮುಲ್ಪ ತೋಪ ಅಂಜನೆ ಐತೊಟ್ಟಿಗೂ ದೊಡ್ಡಲುಲ್ಲ ಸಾಧಾರಣ 2,500 ವರ್ಷದಿಂಚಿ ಇತ್ತಿನಂಚಿನ ದೊಡ್ಡಲವು ನೆಟ್ಟುದಲೆ ಬಂಗಾರದೊಂಡು ಬೊಳ್ಳಿದೊಂಡು ಕಾಪರ್ದೊಂಡು ಈ ಮೂಜಿ ರೀತಿಯ ದೊಡ್ಡಲು ನಮ್ಮ ಭಾರತಡು ಚಲಾವಣೆ ನಿಲ್ತ ನೆಟ್ಟು ಸುಮಾರು 2,500 ಒಂಚಿ ಬೇತೆ ಬೇತೆ ರಾಜಮನೆತನಗಳು ಸೇರಿನಂಚಿನ ದೊಡ್ಡಲು ಇನಿ ಉಂಡಾಯ್ತು ಅಂಜನೆ ನೋಟ್ಸ್ ಉಂಡು ದೇಶ ವಿದೇಶ ನೋಟ್ಸ್ ಉಂಡು ಫಾರಿನ್ ಕಾಯಿನ್ಸ್ ಉಂಡು ಸಾಧಾರಣ ಒಂಜಿ 200 ಕಂಟ್ರೀಸ್ ಇತ್ತ UN ಅಲ್ಪ ಆತ ಕಂಟ್ರೀಸ್ ರೆಕಗ್ನೈಸ್ ಮಲ್ದಿಜಿ ಆಂಡ ಆತ ಕಂಟ್ರೀಸ್ ಐಡದಲ್ಲೇ ಜಾಸ್ತಿ ಕಂಟ್ರೀಸ್ ಉಲ್ಲ ನಮ್ಮ ಏನಲ್ಪ UN ವಿಶ್ವಸಂಸ್ಥೆ ಏತ್ ರೆಕಗ್ನೈಸ್ ಮಲ್ದ್ರ ಅವೇನೇ ಲೆಕ್ಕಪತ್ರ ಅಲ್ಪ ಆತ ಐಡಲ್ಲ ಜಾಸ್ತಿ ಕಂಟ್ರೀಸ್ ಇನಿ ವಿಶ್ವಡು ಉಂಡು ಆ ಕಂಟ್ರೀಸ್ನೆಲ್ಲ ಒಂದು ಮುಲ್ಪ ಉಂಡು ಐನ ಮಾತ ಐತ ಕಾಯಿನ್ಸ್ ಉಂಡು ನೋಟ್ಸ್ ಉಂಡು ಬೊಕ್ಕ ನಮ್ಮನ ತುಳುನಾಡಿಗೆ ಸಂಬಂಧಪಟ್ಟಂಚಿನ ಬೇತೆ ಬೇತೆ ರಾಜಮನೆತನಗಳು ಆಳ್ವಿಕೆ ಮಲ್ದ ಇದ ಕಾರ್ಲನ್ಗೆ ತೊಂಡ ಭೈರವರಸರು ಮುಲ್ಪ ಆಳ್ವಿಕೆ ಮಲ್ತೇರು ಸಾಧಾರಣ 16ನೇ ಶತಮಾನದ್ದು ಒಂಜಿ 12ನೇ ಶತಮಾನದ ಅಡಿಮುಟ ಅಗ್ಲ ಆಳ್ವಿಕೆ ಮಲ್ಪ ನಡ್ಪ ಅಗ್ಲ ಕಾಯಿನ್ಸ್ ಉಂಟು ಅಂಜನೆ ಇದ ಅಜಿಲೇರು ವೇಣೂರು ಆಳ್ವಿಕೆ ಮಲ್ತೇರು ಬಂಗ ಅರಸಲು ಬಂಗಾಡಿಡು ಆಳ್ವಿಕೆ ಮಲ್ತೇರು ನಂದಾವರದ ಅರಸಲು ಉಲ್ಲೇರು ಚೌಟ ಅರಸರು ಬೆದ್ರಡು ಬೊಕ್ಕ ಉಳ್ಳಾಲಡು ಆಳ್ವಿಕೆ ಮಲ್ತೇರು ಇಂಚಿತ್ನ ಬೇತೆ ಬೇತೆ ನಮ್ಮನ ತುಳುನಾಡದ ಬೇತೆ ಬೇತೆ ತುಂಡರಸರ್ನ ಕಾಯಿನ್ಸ್ ಎಲ್ಲ ಉಲ್ಲ ಐಟಿ ಹೆಚ್ಚಿದ ಕಾಪರ್ ಕಾಯಿನ್ಸ್ ಇಪ್ಪನು ಚಿನ್ನ ಬಂಗಾರದ ಕೆಲವು ಕಾಯಿನ್ಸ್ ಉಲ್ಲ ಲಿಮಿಟೆಡ್ ಮಾತ್ರ ಮೂಲಿತ ದಾಯನ್ನ ಅಂಚಿತ್ನ ಉಚ್ಚರಾಯ ಸ್ಥಿತಿಡು ನಮನಗಳು ಇತ್ತೀಜೇರು ಮುಲ್ತಾಗಲು ಮಿತ್ತು ಬೇತೆ ರಾಜ್ಯ ಇತ್ತೆ ವಿಜಯನಗರದ ಏನ ಚಾಲುಕ್ಯನ ರಾಷ್ಟ್ರಕೂಟನ ಯಾರ ಆಳ್ವಿಕೆ ಆಯನ ತಿರ್ತಿಡ್ದು ಮಗಳು ಆಳ್ವಿಕೆ ಮಲ್ತೊಂದಿತ್ತೇನೆ ಐಟ್ ಮೂಲು ಒಂಜಿ ಸ್ವತಂತ್ರವಾದ ಆಳ್ವಿಕೆ ಮಲ್ತಿನ ಏಕಮೇ ಒಂದು ರಾಜಮನೆತನ ಪಂಡ ಅಳುಪ ಪನ್ಪುನಂಚಿನ ರಾಜಮನೆತ ಮೂಲತಃ ಶೈವರಗಳು ಅಗಲ್ನ ಆಳ್ವಿಕೆದ ಲಾಸ್ಟ್ ಹೊತ್ತಿಗೂ ಅಗಲು ಜೈನರಾದಿ ಪೇರು ಅಗಲ್ನ ಒಂಜಿ ಐನಾಜ್ ಕಾಯಿನ್ಸ್ ಇಲ್ಲ ಅವು ಗೋಲ್ಡ್ ಕಾಯಿನ್ಸ್ ಅವು ಅಗಲು ಸ್ವತಂತ್ರವಾದ ಮೂಲ ಆಳ್ವಿಕೆ ಮಲ್ಲೇರು ಅಗಲು ಮೂಲತಃ ಶೈವೇರು ಅಗಲ ರಾಜಧಾನಿ ಉದ್ಯಾವರ ಸೊರುಟು ಐಕೆ ಉದಯಪುರ ಅಂದು ಪನೊಂದಿತ್ತೇರು ಐಡದು ಬೊಕ್ಕ ಬಾರ್ಕೂರ್ ಆಪಣು ಬಾರ್ಕೂರ್ದು ಬೊಕ್ಕ ಕುಡ್ಲಗ ಅಗಲ ರಾಜಧಾನಿ ಆಪಣು ರಡ್ಡು ಕೊಡ್ಲ ಆಳ್ವಿಕೆ ಮಲ್ತೊಂದಿಪ್ಪೇರು ಅಗಲ್ನ ಲಾಸ್ಟ್ ಅಗಲ್ನ ಒಂದು ಅಗಲ ಒಂದು ಜೈನ ಮತಾವಲಂಬಡು ಇಪ್ಪೇರು ಅಗಲು ಇಂಚ ಮಾತ ನಮನ ಉದ್ದೇಶದಾದ ಪನ್ನಾಗ ಈ ನಮನ ಒಂಜಿ ಸಂಸ್ಕೃತಿಯ ಬಗ್ಗೆ ಅಭಿಮಾನ ಇಪ್ಪಡು ಎಂದು ತೌಳವ ಸಂಸ್ಕೃತಿ ತುಳುವ ಸಂಸ್ಕೃತಿ ಪಂಡದ ಒಂಜಿ ಉಂಡು ಆ ಸಂಸ್ಕೃತಿಗೆ ಬೇತೆ ಬೇತೆ ಅಗಲ್ನ ಏನ ಮಿತ್ತಿಡ್ದು ಪ್ರಭಾವ ಅದು ಒತ್ತಡ ಆದ ಆ ಸಂಸ್ಕೃತಿ ಒಂಜಿ ರೀತಿ ಹಿನ್ನಡೆ ಆಯ್ಕೆ ಆ ಒಂದುಂಟು ದಾಯಿಗೆ ನಮ್ಮನ ಒಂಜಿ ವ್ಯಾಪ್ತಿ ಕಡಿಮೆ ಭೂ ವ್ಯಾಪ್ತಿ ಏನುಂಟು ಕಡಿಮೆ ಉಂಟು ನಮ್ಮ ಬೇತೆಗಳನ್ನ ಆಳ್ವಿಕೆಗೆ ಒಳಗಾದಿತ್ತ ನಮಗ ಸ್ವಾತಂತ್ರ್ಯ ಸಿಕ್ಕಿನಾಗ ನಮ್ಮ ಮದ್ರಾಸ್ ಪ್ರಾಂತ್ಯಡು ಇತ್ತ ಮೆಡ್ರಾಸ್ 56ನೇ ಇಸವಿಡು ನಮ್ಮ ನವಮಂಗಳೂರು ನವ ಮೈಸೂರು ರಾಜ್ಯಕ್ಕೂ ಸೇರ್ಪಡೆ ಅಪ್ಪ ಐದು ಆ ಸುರುಟ ಅಲ್ಪ ತಮಿಳೇರ್ನ ಅಂಡ ಮೂಲ ಕನ್ನಡಿಗರ್ನ ನಮ್ಮನ ಬಿತ್ತು ಅಂದ ನಮ್ಮನ ಒಂಜಿ ರೀತಿ ನಮ್ಮನ ಒಂಜಿ ಶೋಷಣೆ ನಮ್ಮನ ಸಂಸ್ಕೃತಿ ಭಾಷೆದ ಶೋಷಣೆ ಮೂಲ ನಡ್ತೊಂದುಂಡು ಹೆಚ್ಚಿದಾಗಲು ಏನ ಅಲ್ಪೇರು ತಪ್ಪು ಅಭಿಪ್ರಾಯ ಪುನ ತುಳು ಭಾಷೆಗೆ ಲಿಪಿ ಇಜ್ಜಿ ಸಾಹಿತ್ಯ ಇಜ್ಜಿ ಪನ್ಪುನ ತುಳು ಭಾಷೆಗೆ ಲಿಪಿಲ ಉಂಡು ಸಾಹಿತ್ಯಲ ಉಂಡು ಐಕೊಂಜಿ ಸಾಧಾರಣ 2,000 ವರ್ಷದ ಹಿನ್ನೆಲೆ ಉಂಡು ಈ ತುಳು ಭಾಷೆಗೆ ಸಂಸ್ಕೃತಿಗೆ 2,000 ವರ್ಷದ ಒಂಜಿ ಹಿನ್ನೆಲೆ ಉಂಟು ಅಂಜಾದಿಪ್ಪನಾಗ ಆ ಸಂಸ್ಕೃತಿ ಒರಿಯೋಡು ಪನ್ಪುನಂಚಿನ ಭಾವನೆ ನಮ್ಮಡ ಉಂಟು ಐಕಾತ್ರನೆ ಇಂಚಿತ್ತ ಮಾತ ಒಂಜಿ ವ್ಯವಸ್ಥೆನೆ ಎಂಕುಲು ಮಲ್ತೊಂದುಲ್ಲ ತುಳುವ ನಾಡಿದ ಬಗೆಟ್ ತುಳುವ ಸಾಹಿತ್ಯದ ಬಗೆಟ್ ಅಂಚನೆ ತುಳು ಲಿಪಿತ ಬಗೆಟ್ ಬಾರಿ ಒಂಜಿ ಪೊರ್ಲ ಪಾತಿರನು ಅಂಚನೆ ಏರಿಗ ಸಲ್ಮೇಲು ಸರ್ ಸೊಲ್ಮೇಲೆ ಏರಿಗಲ ಕಾಡ ಪುಪ್ಪದ ಕಮ್ಮನಿಗ ತೋಡ ನೀಡಿದ ಪನಿ ತಲ್ತದು ಸಚ್ಚುಲೆ ಪಂದು ತರತ ಗಾಯಿನ ನಮ್ ಪುರಿಗೆದ ನಾಡು ಈ ನಮ್ಮ ತಳು ನಾಡಿಗೆ ಈ ಒಂಜಿ ಕಡಿಟು ನಮ್ಮ ತುವಲಿ ದೈವಾರಾಧನೆಗ್ ಬಳಸೊಂದಿತ್ತಿನಂಚಿನ ಒಂಜಾತು ವಸ್ತುಲು ಸುರುಕಾದ ನಮ್ಮ ತೂಪುನಂಚಿನ ಅಣಿ ದೈವದ ಅಣಿ ಕೋಲಡು ಅಥವಾ
ನೇಮೋತ್ಸವದ ಲೇಸಡ್ ನಮ್ಮ ಅಣಿನು ತುಪ್ಪ ದುಂಬುದ ಕಾಲಡ್ ಈ ರೀತಿದ ಅಣಿನು ಬಳಸೊಂದಿತ್ತೇರು ಅಂಚನೆ ಒಂಚಾತ್ ಮುಖವಾಡಲು ನಮಕ್ ನೆಟೆ ತೂವರೆ ತಿಕ್ಕುವ ನೆಟ ಒಂಚಾತ್ ದೈವದ ಪರಿಕರಲು ನಮಕ್ ತೂವರೆ ತಿಕ್ಕುವ ಸುರುಕಾದ ದೈವದ ಮೊಗ ಅಂಚನೆ ನೆಟೆ ಕಡ್ಸಲೆ ಇಂಚಿ ಬತ್ತಂದಾಂಡ ದೈವದ ಗಗ್ಗರ ಒಂಚಾತ್ ವಸ್ತುಲು ಬಾರಿ ಪಿರಾಕದ ನಮಕ್ ಇತ್ತದ ಕಾಲಡು ಒಂದು ಮಾತ ತೂವರೆ ತಿಕ್ಕುನೆ ಬಂಗಗ್ ಅಂಚಾದ ವಸ್ತು ಪ್ರದರ್ಶನದ ಪೊರ್ಲ ಲೇಸಿನ ಆಟನೆ ಮಲ್ದೇರು ಈ ಒಂಜಿ ವಸ್ತು ಪ್ರದರ್ಶನದ ತ್ರಾತ್ ನಮಕ್ ತುಳುನಾಡಿಡು ದುಂಬುದಕ್ಕಲು ಬಳಸೊಂದಿತ್ತಿನಂಚಿನ ಒಂಜಾತು ವಸ್ತುಲು ನಮಕ್ ತೂವರೆ ತಿಕ್ಕೊಂಡು ಒಂದು ದುಂಬುದ ಕಾಲದ ಟೆಲಿಫೋನ್ ಮಸ್ತ್ ವಿಭಿನ್ನವಾದ ರಚನೆ ಮಲ್ದೇರು ದುಂಬುದ ಕಾಲದ ಟೆಲಿಫೋನ್ ನಮ್ಮೊಟ್ಟುಗುಲ್ಲೇರು ಇನಿತ ಈ ಒಂಜಿ ಲೇಸದ ಕಾರ್ಯಕರ್ತರು ಆಶಿತಾ ಕಡಂಬ ಮೇರು ಇನಿತ ಈ ಕಾರ್ಯಕ್ರಮದ ಲೇಸಡು ಒಂಜಿ ರಟ್ಟು ಪಾತ್ರ ಮ್ಯಾಮ್ ಇರ್ನ ಕಡೆಡ್ದ. ನಮಸ್ತೆ. ತುಳುನಾಡ ಕೃಷಿ ಮೇಳ ಪನ್ಪುನಂಚಿತ್ನ ಒಂಜಿ ಕಾರ್ಯಕ್ರಮ ದತ್ತ ಮಂದಿರದ ಬಳ್ಳಿ ಪರ್ವದ ಸಂದರ್ಭಡು ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ದ. ಈ ಕಾರ್ಯಕ್ರಮ ಮಲ್ಪನ ಉದ್ದೇಶದಾದ ಪಂಡ ಹಳ್ಳಿದ ಪ್ರದೇಶಡು ಜನಕ್ಲೆಗ್ ಮುಟ್ಟು ನಂಚಿತ್ನ ಒಂಜಿ ಕಾರ್ಯಕ್ರಮನು ಮಲ್ಪಡು ಪನ್ನಗ ಯೋಚನೆಗೆ ಬತ್ತನ ಕೃಷಿ ಮೇಳ. ಇನಿ ಮಸ್ತ್ ಕಾರ್ಯಕ್ರಮಲ್ಲ ಸುತ್ತಮುತ್ತ ಮಸ್ತ್ ಕಾರ್ಯಕ್ರಮ ನಡತೊಂದಿಲ್ಲ ಅಂಚಾದ ಜನಕ್ಕುಲು ಬರೊಂದುಲ್ಲೇರು ಬತ್ತದು ಪೋಂದುಲ್ಲೇರು ಅಂಚನೆ ಒಂತೆ ಪೊರ್ತು ಉಣ ನನ್ನ ಮದಿಮೆ ಅಂಚಿತ್ನ ಸಭೆ ಸಮಾರಂಭ ಪೋತುಪೀರ ಬರ್ಪುನಗುಲ್ಲ ಉಲ್ಲೇರು ಐತೆ ನಡುಟು ಮುಲ್ಪ ಬೇತೆ ಬೇತೆ ವಿಷಯನು ಜನಕ್ಲೆಗೆ ತೆರಪವನ್ ಅಂಚಿತ್ನ ಪ್ರಯತ್ನ ಮಲ್ದ. ಪರಪೋಕಲ್ನ ಪ್ರದರ್ಶನ, ನಾಣ್ಯ ನೋಟಲ್ನ ಪ್ರದರ್ಶನ, ಅಂಚನೆ ತುಳುನಾಡದ ಬೇತೆ ಬೇತೆ ಗುಡಿ ಕೈಗಾರಿಕೆ ಇಪ್ಪು ಅತನಂಡ ಅಗ್ಲ ಕುಲ ಕಸುಬುಲಿಪ್ಪು ಅವೇನ್ ಮಾತ ಮಲ್ತು ತೋಜವನ ಅಂಚನೆ ಅಗ್ಲೆ ಗುಂಜಿ ಮಾರಾಟ ಮಲ್ಪುನಂಚಿತ್ನ ವ್ಯವಸ್ಥೆನು ಮಲ್ದ. ಜನಕುಲ್ನೆತ್ತ ಸದುಪಯೋಗವನ್ನು ಪಡೆಯೊಂದುಲ್ಲೇರು ಐತೊಟ್ಟುಗು ಕೃಷಿ ಪರಿಕರಲ್ನ ಪ್ರದರ್ಶನ ಅಂಚನೆ ಮಾರಾಟಲ ನಡತೊಂದುಂಡು. ಇನ್ನಿತ ಯುವ ಪೀಳಿಗೆಗೆ ನಮ್ಮ ಉಂಪುನಂಚಿತ್ನ ಅರಿವು ಅಲ್ಪ ಆಪುಣ ಒಂದು ಪನ್ಪುನಂಚಿತ್ನ ಒಂಜಿ ವಿಷಯ ಎಲ್ಲ ಸರಿಯಾದ ತೆರಿದಿಜಿ ಪನ್ಪುನ ಒಂಜಿ ದುರಂತದ ಪರಿಸ್ಥಿತಿ ನಮ್ಮ ಇನಿಲ್ಲ. ಇನಿ ITBT ಬಂದು ಪಟ್ಟಣಗ್ ಸೇರಿನಂಚಿತ್ನ ಜನ ಅಗ್ಲಡ ಕೃಷಿ ತಮಿತ್ತು ಒಲವು ಬರೊಂದುಂಡು ಅಂಡ ಹಳ್ಳಿಡಿತ್ನಗುಲು ಐತ ಬಗ್ಗೆ ಐತ ಅರಿವು ಇಪ್ಪಂದೆ ಅಗುಲು ಹಳ್ಳಿನ ಬುಡ್ತು ಪೋಪುನಂಚಿತ್ನ ಒಂಜಿ ದುರಂತ ಸ್ಥಿತಿ ನಮ್ಮ ಉಲ್ಲ. ಅಂಚಾದ ಯುವ ಜನಕ್ಲೆಗ್ ಇತ್ತದ ಜೋಕ್ಲೆಗ್ ನೆತ್ತ ಮಸ್ತ್ ಅಗತ್ಯ ಉಂಡು. ದಯಪಂಡ ನಮ್ಮ ಉಂಪುನಂಚಿತ್ನ ನುಪ್ಪುಗು ನನಂಜಿ ಪರ್ಯಾಯ ವ್ಯವಸ್ಥೆ ಬರ್ರೆ ಸಾಧ್ಯ ಇಜ್ಜಿ ಅವೇತೋ ಮಾತ್ರೆಲು ಬರುವ ಅಂಡ ಅವು ನಮನ ಹಸಿವನ್ನು ಸಂಪೂರ್ಣವಾದ ನೀಗಿಸವನಂಚಿತ್ನ ಶಕ್ತಿ ಐಕಿಜ್ಜಿ ಒವೇ ಕ್ಷೇತ್ರಗೂ ಪಾಡು ಎತೆ ಎತ್ತರಗೂ ಪಾಡು ಮಧ್ಯಾಹ್ನ ಬಯ್ಯ ಉಣಾಸು ಮಲ್ಪಡು ನಮ್ಮ ನುಪ್ಪುನೆ ಅಂಚಾದ ನಮ್ಮ ಕೃಷಿತ್ತ ಬಗ್ಗೆ ನಮಕೊಂಚೂರು ಒಲವು ಇಪ್ಪಡು ಐತ ಬಗ್ಗೆ ನಮಕ್ಕೆ ಎಂಚ ಅವೇನು ಒರ್ಪಾವರೆ ಸಾಧ್ಯ ಉಂಡ ಅವೇನು ಒರ್ಪಾವಡು ಅಂಚನೆ ಯುವ ಜನಕ್ಲೆಗ್ ಐತ ಬಗ್ಗೆ ಒಂಜಿ ಅರಿವನ್ನು ಮೂಡಿಸಾವಡು ಪನ್ಪುನಂಜಿ ಮಹತ್ವಾಕಾಂಕ್ಷೆಯನ್ನು ದಿವೊಂದು ಹಿರ್ಗಾನ ಗ್ರಾಮದ ನೆಲ್ಲಿಕಟ್ಟೆ ಪನ್ಪುನಂಚಿತ್ನ ಎಲ್ಲಿಯ ಊರುಡು ಈ ಎಲ್ಲಿಯ ಕಾರ್ಯಕ್ರಮನು ಆಯೋಜನೆ ಮಲ್ದ. ಆಯ್ನತ್ತು ಹೆಚ್ಚಿನ ರೀತಿಡ್ ಅವು ಜನಕ್ಲೆಗ್ ಮುಟ್ಟಡು ಅಂಚನೆ ಐತ ಸದುಪಯೋಗನು ಜನಕ್ಕುಲ್ ಪಡೆವಡು ಪನ್ಪುನಂಜಿ ಆಶಯ ಎಂಕ್ಲೆಡ ಉಂಡು. 25 ವರ್ಷದಿಂಚಿ ಜನಪರವಾಯಿನಂಚಿತ್ನ ಅವೆತೋ ಬೇಲಿನ ಮಲ್ಪರೆ ಪ್ರೇರಣೆ ಆತನ ದತ್ತ ಮಂದಿರ ಅಂಚನೆ ನನ್ನ ಮಿತ್ತದ ಪೀಳಿಗೆಗ್ಲ ಇಂಚಿತ್ನ ಒಂಜಿ ಕೆಲಸವನ್ನು ಮಲ್ಪುನಂಚಿತ್ನ ಪ್ರೇರಣೆ ದತ್ತ ಮಂದಿರದ್ದು ಸಿಕ್ಕಡು ಮಾತಿರ್ಲ ಜೀವನಡು ಎಡ್ಡಾವಡು ಪನ್ಪುನಂಜಿ ಆಶಯದ ಒಟ್ಟುಗು ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಎಂಕ್ಲನೊಟ್ಟುಗೆ ಏರು ಕೈ ಜೋಡಿ ಸಾಯರು ಆಗ್ಲಿಗ ದತ್ತ ಮಂದಿರ ದತ್ತ ದೇವರ್ನ ಹಾರೈಕೆ ಅಂಚನೆ ಸಕಲ ಮಾತ ದೇವರ್ನ ಹಾರೈಕೆ ಆಗ್ಲಿಗೆ ಇಪ್ಪಡು ಅಗಲ್ನ ಜೀವನಡು ಯಶಸ್ಸಾವಡು ಪಂದು ಪನೊಂದು ಈ ರಡ್ಡು ಪಾತ್ರನು ಮುಗಿತೊಂದುಲ್ಲೆ. ಬಾರಿ ಮುಂಚಿ ಪೊರ್ಲುದ ಪಾತೆರ ಸೊಲ್ಮೆಲು ಮ್ಯಾಮ್ ಪುಂಬಾರಿರ್ನ ಕುಲ ಕಸುಬು ಕರ ಮಲ್ಪು ನಾವು ನಮಕಿತ್ತೆ ನೆಟತು ಓಲಿ ದೊಡ್ಡ ಇರ್ನ ಪುದರು ಸುಂದರಿ ಏತು ವರ್ಷದಿಂಚಿ ಇರುವಂಚಿ ಬೇಲ ಮಲ್ತೊಂದುಲ್ಲಾರೆ 5 ವರ್ಷ 5 ವರ್ಷದಿಂಚಿ ಆರಿ ಒಂಚಿ ಬೇಲ ಮಲ್ತೊಂದುಲ್ಲೇರೆ ಒಂದಿತ ಒಂಚಿ ರಟ್ಟು ವಿಶೇಷತೆ ನಮಕ್ ಪನೊಲಿಯೇ ವಿಶೇಷ ಎಂಚಿನ ಒಂದು ಜೀವನ ಒಂದು ಕಸುಬು ಎಂಕಲ್ಲ ಜಾತಿದ ಒಂಜಿ ಕಸುಬತಿ ಮದತ್ ವಾರ ಬಲ್ಲಿ ಬಂದು ಖಂಡಿತಲ ಇತ್ತೆದ ಕಾಲಡು ಸುಮಾರಾತು ಜನ ಈ ಎಲ್ಮಿಂದ ಭಾಷಣ ಆದಿಪ್ಪು ಸ್ಟೀಲ್ ದ ಭಾಷಣದ ಮೊರೆ ಪೋಂದುಲ್ಲೆರು ಅಕ್ಲಿಗೆ ಈರೊಂಜಿ ಪನ್ಪುನ ಕಿವಿ ಪಾತೆರ ದಾತೆ ಇವಾಗ ಉಂದಕ್ಕೆ ಜೀವಗೂ ಆರೋಗ್ಯ ಹೆಚ್ಚ ಬೊಕ ಈ ಮಣ್ಣದ ಭಾಜನೋಡು ತಿನ್ನಿನಕ್ಕೆ ಸೀಕ್ ಸಂಕಟ ಇಜ್ಜಿ ಬೊಕ
ಇತ್ತೆ ಮತ್ತೆ ಎಲಿಮಿನ್ ಇಡುವಾಗ ತಿನ್ಪಿರತ್ತೆ ಒಂದು ಏತು ದಿನಲ್ಲ ಕೈಪು ಮಲ್ತಂಡ ಹಾಲು ಹಾಪುಚ್ಚಿ ನೆತ್ತ ಮುಪ್ಪು ಲಂಚೆನೆ ನೆತ್ತ ನೊಪ್ಪುಗ ಆತು ಇಂದುಜ್ಜಿ ದುಂಬುದಾಗಲು 110 ವರ್ಷ ಬದುಕೊಂಡಿತ್ತೀರಿ ಇತ್ತೆ 10 ವರ್ಷ ಆವರೇಜಿ ಪೂರ ಏನೇನೇನು ತಿಂದದು ಆರೋಗ್ಯ ಹಾಲದು ನಮ್ಮ ಪಿರಿಯಕುಲು 8 ವರ್ಷ ಜೀವನ ಮಲ್ತೊಂದಿತ್ತಿರಂದಾಂಡ ಐಕ್ ಮುಖ್ಯ ಕಾರಣ ಅಕುಲು ಬಳಸೊಂದಿತ್ತಿನಂಚಿನ ಪಾತ್ರೆ ದುಂಬುದ ಕಾಲಡೆ ನಮ್ಮ ತೋಲಿ ಒಲ್ಪಲ ಎಲಿಮಿಂದ ಪಾತ್ರ ತೋಸೊಂದಿತ್ತಿಸಿ ಅತ್ತಂದೆ ಸ್ಟೀಲ್ ದ ಬಾಸನ ಅಕುಲು ಯೂಸ್ ಮಲ್ತೊಂದಿತ್ತಿಸಿರು ಮಾತಿರ್ಲ ಯೂಸ್ ಮಲ್ತೊಂದಿತ್ತೀನಿ ಮಣ್ಣಿದ ಪಾತ್ರೆನೆ ಸೊ ಇನಿಕಾನಗ ನಮಕ್ ನೆಟೆ ಎಂಚ ಆ ಒಂಚಿ ಪಾತ್ರೆನ ಮಲ್ಪುನಂಚಿನ ಪೊರ್ಲು ನಮಕ್ ನೆಟೆ ತುವರೆ ತಿಕ್ಕೊಂದುಂಡು ಮೂಜು ವರ್ಷ ಫಸ್ಟ್ ಟೈಮ್ ಬರ್ತೀನಿ तो आलेग ಎಂಕೊಂದು ಸೊಜಾಪರ ಮಸ್ತ್ ಖುಷಿ ಆಡ್ कि बाबा देवेरना ಏನ ವಸ್ತುಲುಲ್ಲ ಬೊಕ ಅಲ್ಪ ಕಲೆಕ್ಷನ್ಸ್ ಮಾತ ಮಸ್ತ್ ಗುಡ್ ಮಸ್ತ್ ನೈಸ್ ನೈಸ್ ಯಾನ್ ಒಲ್ಲ ರಿಕ್ವೆಸ್ಟ್ ಮಲ್ಪೆಕ ಒಂದು ಮುಂಬೈಗ್ಲ ತೀಲೆ ಪಂಡ ಎಂಕುಲ ಅವಳ ಬತ್ತ ತುವ ಎಂಕಲ ಜೋಕುಲ್ ಮಾತ ಬಟ್ ಇಟ್ಸ್ ವೆರಿ ನೈಸ್ ಅರೇಂಜ್ಮೆಂಟ್ ಮಾತ ಮಸ್ತ್ ಎಡ್ಡೆ ಮಸ್ತ್ ಜನಕುಲ್ಲ ಉಲ್ಲೇರಿ ಯಾನೇನ ಮಾಮಿನೊಟ್ಟು ಬೈದಿನ್ ಸೊ ವಿ ಆರ್ ಎಂಜಾಯಿಂಗ್ ದಿಸ್ ನೈಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಮ್ಯಾಮ್ ಬಂಧುಲೆ ನಮ್ಮೊಟ್ಟಿಗೂ ತಾರಾನಾಥ್ ಶೆಟ್ಟಿ ಉಲ್ಲೇರು ಆರು ಇನಿತ ಈ ಕಾರ್ಯಕ್ರಮದ ಬಗೆಟ್ಟು ವಸ್ತು ಪ್ರದರ್ಶನದ ಬಗೆಟ್ಟು ಒಂಚೂರು ರಡ್ಡು ಪಾತಿರ್ವೆರ ಹರಿ ಓಂ ತಾರನಾಥ್ ಶೆಟ್ಟಿ ಇರ್ಗಾನ ಅಂಜಿ 5 ವರ್ಷದಿಂಚಿ ಕೃಷಿ ಚಟುವಟಿಕೆ ಮಲ್ತಂದುಲ್ಲ ಅಂಡ್ ಇತ್ತದ ಜೋಕ್ಲೆಗ್ ವಿದ್ಯಾಭ್ಯಾಸ ಮಲ್ಪುನು ವಿದೇಶ ಪೋಪುನಂಚಿನ ಪರಿಸ್ಥಿತಿ ಉಂಟು ಕೃಷಿನ ಉಂತವನಂಚಿನ ಪರಿಸ್ಥಿತಿ ಅಡಿಲು ಭೂಮಿ ಬರೋದುಂಟು ಎಂಕಲ್ನ ಉದ್ದೇಶ ಆತ ಅಡಿಲು ಭೂಮಿ ಬೂರಬಲ್ಲಿ ಕೃಷಿ ಬಂಡ ಭಾರತದ ಇವ ಕೃಷಿಗೆ ಬಂಡ ಭಾರತದ ಬೆನ್ನೆಲುಬು ಅನ್ಪೇರ ಅಂಚ ಪ್ರತಿಯೊಂಜಿ ಕೃಷಿಲ ಒಂಜಿ ನಡಪ ಒಂದು ಬೋರ್ಡ್ ಬಂದ್ಪೋನ ಎಂಕಲ್ನ ಉದ್ದೇಶ ಸಾಧಾರಣ ಒಂಜಿ 4 ಕೋಟಿ ಎಂಕಲಿಗೆ ಸನ್ಮಾನ ಆಂಡಲ ಭಾರಿ ಸಂತೋಷ ಒಂದುಂಡು ಮುಲ್ಪದ ಒಂಜಿ ವಸ್ತು ಪ್ರದರ್ಶನದ ವಿಷಯ ಅಥವಾ ಒಂಜಿ ಅವಳು ಕೃಷಿ ಚಟುವಟಿಕೆ ಮಲ್ಪನ ವಿಷಯ ದತ್ತ ಮಂದಿರಡು ನಿರಂತರವಾದ ಒಂದು 25 ವರ್ಷ నుంచి ಕಾರ್ಯಕ್ರಮ ಮಲ್ಪಿರುವಂಡ ಭಾರಿ ಸಂತೋಷ ಆಪುನುಂಡು ಈ ಕೃಷಿ ಚಟುವಟಿಕೆಗೆ ನಮ್ಮ ಮಾತ ಜವಣಿಯರು ಇತ್ತದ ಜವಣಿಯರು ಪ್ರೋತ್ಸಾಹ ಕೊರೋಡು ಒಂದು ಎನ್ನ ವಿಜ್ಞಾಪನೆ ಇತ್ತಿದ ಕಾಲಡಿ ಜೋಕುಲು ಫ್ರೀ ಫೈರ್ ಪಬ್ಜಿ ಪಂದು ಪೋಂಡ ದುಂಬುದಕುಲು ಚೆನ್ನ ಮನೆದಂಚಿನ ಗೊಬ್ಬುಲೇನು ಗೊಬ್ಬೊಂದಿತ್ತೇರು ಚೆನ್ನ ಮನೆತ ಮನೆ ನಮಕ ನೆಟ್ಟೆ ತೋಚುಂಡು ವಿಭಿನ್ನ ಶೈಲಿದ ಚೆನ್ನ ಮನೆ ಅಂಚನೆ ಒಂಜಾತು ವಸ್ತುಲು ನಮಕ ತುವರೆ ತಿಕ್ಕೊಂಡು ಅದೇ ಒಂದು ಬುಗುರಿ ಬುಡುಪುನಂಚಿನ ಗೊಬ್ಬು ನಾನಾ ನಮನೆತ ನಮಕ ಬುಗುರಿ ನೆಟ್ಟ ತುವರೆ ತಿಕ್ಕೊಂಡು ದುಂಬುದ ಕಾಲಡಿ ಗಂಧ ಪಾರ್ಟಿ ಒಂದಿತ್ತಿನಂಚಿನ ಒಂಜಿ ಸಾಮಗ್ರಿ ಅಂಚನೆ ನೆಟ್ಟ ಎಲ್ಲಿಯ ಕತ್ತಿ ಒಂಚಿ ತುವರೆ ತಿಕ್ಕೊಂಡು ನಮಕ್ ಆರತಿ ಮಲ್ತೊಂದಿತ್ತಿನಂಚಿನ ಒಂಜಿ ವಸ್ತು ಬಂದಲೆ ನಮ್ಮೊಟ್ಟಿಗಿತ್ತೆ ಬಾಬಣ್ಣ ಒಲ್ಲೇರು ಅರಡುವಂತೆ ಪಾತ್ರೊಂದು ವರ್ಕ ಬಾಬಣ್ಣ ಈರ್ನ ಈ ಒಂಜಿ ಕುಲೋ ಕಸಬುದ ಬಗ್ಗೆ ನಮ್ಮೊಟ್ಟಿಗೊಂಚೂರು ಅಟ್ಟು ಪಾತ್ರ ನನಗೆ ಹೆಂಗ 10 ವರ್ಷ నుంచి ಮಲ್ತೊಂದಿತ್ತೆ ಕಾಲೆ ರಡ್ನೆ ಮುಟ್ಟಕ್ಕೆ ಬೋದು ರಡ್ನೆ ಬೊಕ್ಕ ಕೈದು ಮಲ್ತದೆ ಎಂಗ್ಲಂಜಿ 10 ವರ್ಷ నుంచి ಸ್ಟಾರ್ಟಿಂಗ್ ಮಲ್ತನ ತೆಂಜೆ 5 ವರ್ಷ ಆಂಡ್ 5 ವರ್ಷ ಮುಟ್ಟಂಡ ಬೇಲೆ ಮಲ್ತೊಂದಿಲ್ಲ ಎಂಕಲ್ನ ಕುಲಕಸು ಅನ್ನಕ ಎಂಕಲು ಬೆನ್ನಿದ ಬಾಲ್ಯ ತಕಲು ಬೊಕ್ಕ ದೇವಸ್ಥಾನದ ಪೂಜಾಕ್ ಬೊಕ್ಕ ಅರಿಬುಡೆ ಪರ ಕೂತ ಕುರುವೆ ಉಪ್ಪು ಕಾಪುನ ಪೂರ ಉಂಡು ಎಂಕಲ್ಲಾಡ ಎಂಕಲನ್ನಾಗ ತುಂಬಿ ಮಲ್ತೊಂದಿತ್ತು ನಂಗೆ ಬುಟ್ಟಿ ನಮಕ್ ನೆಟ್ಟೆ ತುವರೆ ತಿಕ್ಕೊಂಡು ಹಂಡು ಕಾಯ್ದ ಕೊರುವೆ ನೆಟ್ಟು ನಮ್ಮ ದೇವಸ್ಥಾನಕ್ಕೆ ಪೋನಾಗ ಒಂಜಾತು ವಸ್ತುಲೇನ ಪತ್ತೊಂದು ಪೋಲಿ ಪೂಲ ಪತ್ತೊಂದು ಪೋಲಿ ಬಾರಿ ಒಂಜಿ ದಿನ ಬಳಕೆಗೆ ಯೂಸ್ ಆಪುನಂಚಿನ ಒಂಜಿ ವಸ್ತು ನಿಕ್ಲೆಗೆ ಬೋರ್ಡ್ ಇತ್ತಂಡ ಖಂಡಿತವಾದ್ಲ ನಿಕಲು ಕಾಂಟ್ಯಾಕ್ಟ್ ಮಲ್ಪೊಲಿ ನಮ್ಮ ಬಾಬಣ್ಣ ಅಕುಲ್ ಬತ್ತಿಗೆ ಎಂಡ ಮಲ್ತು ಕೊರ್ಪಾರತೆ ಖಂಡಿತಲ ಮಲ್ತು ಕೊರ್ಪಾರ ಖಂಡಿತಲ ನಿಕುಲ್ ಬತ್ತದ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ನಮ್ಮ ಬಾಬಣ್ಣನ ಬಂದುಲೆ ನೆಟ್ಟೆ ನಮಕ್ ತುವರೆ ಸಿಕ್ಕೊಂಡು ಚಪ್ಪತಿ ಲಾಟುನ ಲಟ್ಟನಿಗೆ ಸಸರೀರ್ನ ಪುದರ್ ಸದಾನಂದ ಏತು ವರ್ಷದಿಂಚಿ ಈ ಬೇಲ ಮಲ್ತೊಂದುಲ್ಲಾರ ಸಾಧಾರಣ 45 ವರ್ಷದಿಂಚಿ ಮಲ್ತ ಸರೀರಿಗೆ ಸ್ಫೂರ್ತಿ ಏರಿ ಈ ಬೇಲ ಮಲ್ಪುಡುಂದಾಂಡ ಸ್ಫೂರ್ತಿ ಒಪ್ಪ ಕರೀನಾ 45 ವರ್ಷದಿಂಚಿ ಮಲ್ತೊಂದುಲ್ಲಾರ ಪಂಡರು ಉಂದೆರ್ದು ಇರೆಗ್ ದಾದ ಒಂಜಿ ಬೆನಿಫಿಟ್ ಅಂದು ತೋಚುಂಡು ಬೆನಿಫಿಟ್ ಜೀವನ ಪೊರ್ಲು ಸಾಗೊಂದುಂಡಾತಿ ದಿನದ ದಿನ ಪೊರ್ಲುಡೆ ಸಾಗೊಂದುಂಡು ಮಾರ್ಕೆಟ್ ಇಡಿ ನೆಕ್ಕ ಮಾತ ಡಿಮ್ಯಾಂಡ್ ಉಂಡೆ ಸರ್ ದುಂಬು ಡಿಮಾಂಡ್ ಇತ್ತುಂಡು ಇತ್ತ ಡಿಮಾಂಡ್ ಕಮ್ಮಿ ಆವೊಂದುಂಡು ಪಂಡೈತೆ ಮಿಕ್ಸಿ ಗ್ರೈಂಡರ್ ಹಳ್ಳಿ ಏರಿಯಡ್ಲ ಪೆತ್ತ ಸಾಂಕನ ಬಿಡ್ತೀರು ನಮ್ಮ ಹಳ್ಳಿ ಏರಿಯಡ್ಲ ಒಂಜಿ ಪೆತ್ತ ಸಾಂಕದ ಒಂಜಿ ರಂಕ ನೈಗೆ ಎತ್ತದು ಮಂತೋಡು ಹಳೆ ಸುಲ್ತದ ನೈಗೆ ಪುನಃ ಇಲ್ಲಿ ಏರ್ಲೈತೀರು ಅಂಚ ನಡೆದವರ ದುಂಬುಡ್ದಲ ಇಂದು ಕಡಿಮೆ ಆವೊಂದುಂಟು ಅಂಚ ದುಂಬುಡ್ದಲ ಕಡಿಮೆ ಆವೊಂದುಂಟು ಇತ್ತೆ ಕಡಿಮೆನೇ ಆವೊಂದುಂಟು ಅಂಚ ನನ್ನ ಮಿತ್ತಿಗಂಡ ಒಂದು ಮುಂದೆ ಮುಂದುವರಿಯೋಡು ಕಡಿಮೆ ಆವರ ಬಲ್ಲಿ ವ್ಯಾಲಿ ನನ್ಪಂಜಿ ಉದ್ದೇಶ ಇಲ್ಲ
ಖಂಡಿತಲ ಬಂದುಲೆ ಆರ್ ಪನ್ಪುಲಕ ಇತ್ತೆದ ಈ ದಿನ ಮಾನೋಡು ಉಂದೆತ ಮಾತ ಬಳಕೆ ಕಮ್ಮಿ ಆವೊಂದುಂಡು ಅಕುಲು ಉಂದೆನೆ ನಂಬುದು ಜೀವನ ಮಲ್ತೊಂದುಲ್ಲೆರು ಪಂದಾನಗ ನಮಲ ಉಂದೆತ ಬಳಕೆ ಮಲ್ಪುಡು ಪಂದು ಯಾನ್ಲ ನಿಕ್ಲೆಡ ಭಿನ್ನಯ ಮಲ್ಪ ಇರ್ದಾದ ಪನ್ಪರ್ ಅವೇ ಒಂದೇ ಬಳಕೆ ಮಲ್ಪಡು ನಾನು ಮಿತ್ತುಗಂಡ್ಲ ಇದ ಮುಟ್ಟ ಜೀವೋಗ್ಲ ಎಡ್ಡೆ ಅಂದತೆ ಮಿಕ್ಸಿಡ್ ಕಡೆನ ಚಟ್ನಿ ಪ್ರಯೋಜನಿಜ್ಜಿ ಗ್ರೈಂಡರ್ ಕಡೆನ ಅರಿ ಪ್ರಯೋಜನಿಜ್ಜಿ ಚಟ್ನಿ ಪ್ರಯೋಜನಿಜ್ಜಿ ಒಂತೆ ಸಮಯ ಪೊರ್ತು ದಿನಗನ ಮಾವು ಉರ್ದುದ ಬಂದಲೆಕ ಮಿತ್ತು ಬರುಂಡು ಉರ್ಗುಂಡು ಅವೇನೇ ನಮ್ಮ ಕಲ್ಲಡ ಕಡೆ ಅವೇನು ತಿಂದ ಐತಾತ ಆರೋಗ್ಯವು ಬಾಕಿ ಹೊಲ ಎಂದಿಜ್ಜಿ ಒಂದೇನು ನಮ್ಮ ಮಿಕ್ಸಿಡ್ ಪಾಡ್ದು ನೆಯ್ಗೆಪ್ಪ ಕುಜಪ್ಪನು ಮಿಕ್ಸಿಡ್ ಪಾಡ್ದು ಕಡೆ ಬೇರೆ ಸುಲಭ ಆಪುಂಡು ಮಿಕ್ಸಿ ಬೆಚ್ಚಾನಕ ಅವು ಎಲ್ಲಿದು ಪೋಪುಂಡು ನೆಯ್ ಬರ್ಪುಜಿ ಅವೇನೇ ನಮ್ಮ ಈ ಮಣ್ಣದ ಕರೆಕ್ಟ್ ಈ ಕುಜಪ್ಪನ ಪಾಡ್ದು ಮಂತ್ ಪಾಡ್ದು ಹಳೆ ಸುಲ್ತುಂಡ ಆಯ್ನ ಬೇಗಲ ಬರ್ಪುಂಡು ಎಡ್ಡೆಲ್ಲ ಜೀವ ಖಂಡಿತಲ ನೆತ್ತೆ ನಮಕ್ ನೆಟ್ಟ ಅಲೆ ಸುಲ್ಪುನ ಸಾಧನ ತೋಚೊಂದುಂಡು ಸರ್ ಪನಿಲೆಕ್ಕ ಇತ್ತದ ಕಾಲಡೆ ನಮ್ಮ ಮಿಕ್ಸಿದ ಒಂಚಿ ಮೊರೆ ಪೋಂದುಲ್ಲ ಅಲೆ ಸುಲ್ಪರಿಗ್ ಒಂದೇಟ್ ಅಲೆ ಸುಲ್ತುಂಡ ಬಾರಿ ಒಂಚಿ ಪರಿಶುದ್ಧ ಅಂದತೆ ಸರ್ ಅಂಚನೆ ಹೌದಾದೆ ಸರ್ ಒಂದು ದುಂಬು ನಮ್ಮ ಕಿಂಜಿ ಮಾತ ಇಪ್ಪನಾಗ ಜೋಕ್ಲು ಉಣುಪು ಕಡೆಂಚಿದು ಕೊರಕುದಿರು ನೆಟ್ ಇತ್ತಂಚತ್ತು ಇತ್ತೆ ಪೊಂಜೇಗೆ ಲೇಟ್ ಆಪುಂಡು ತಡ ಆಪುಂಡು ಮಿಕ್ಸಿಗೆ ಪಾಡಿಯರು ನುಪ್ಪುನು ಸಣ್ಣ ಹಿಟ್ಟು ಮಲ್ತೀರು ಈ ಬಂಡದ ರೆಪ್ಪುನು ಜೋಕಲನ್ನ ಬಾಯಿಗೆ ಮೈತೀರು ಬುಡಿಯರು ಪೋಯರು ಈ ನೆಟ್ ಅರೆತ್ತಂಡು ಐಟ್ ದಾಲ ಮುಂದೆ ತಿಕ್ಕುಜಿ ಜೋಕಲ್ನ ಆರೋಗ್ಯ ಕರವರೆಗೆ ದಾಲ ತಿಕ್ಕುಜಿ ನೆಟ್ ಅಂಚತ್ತು ನೆಟ್ ಅರೆತ್ತದ ಜೋಕಲಿಗೆ ಬಡ ಉಣು ತಿನ್ಪಂಡ ಆರೋಗ್ಯಗಳೇ ಇಟ್ಟೆ ಜೀವನ ಒಂಜಿ ಕರವನ ಅಂಚಿನ ಒಂಜಿ ಅಂಶ ಎಲ್ಲ ನೆಟ್ಟು ತಿಕ್ಕೊಂಡು ಐಟು ತುಲೆ ಮಿಕ್ಸಿಡ್ ಪಾಡ್ದ ಕಡೆಂಡ ಅವು ಸಣ್ಣ ಆಪುಂಡು ಬರೀ ನಮ್ಮ ಬಂದದ ನೀರು ಕಲಾತಿಲೆಕ್ಕ ಆಪುಂಡು ಅವೇ ನಮ್ಮ ಕುದಿಪಬ ತಿನ್ಪಬ ಅವು ಆರೋಗ್ಯ ಎಡ್ಡತ್ತು ಅಂತ ನನ್ನ ಅಭಿಪ್ರಾಯ ಖಂಡಿತಲ ನಿಕ್ಲೆಗೆ ನೆಟ್ಟೆ ಒವೇ ಒಂಸಿ ಸಾಮಗ್ರಿ ಬೋರ್ಡ್ ಇತ್ತಂಡ ನಿಕುಲ್ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಸದಾನಂದ ಮೇರೆನ ಮಲ್ತು ಕೊಡ್ತಾರತ್ತೆ ಅಕುಲ್ ಮೀನಿ ಕೇಂದ್ರಡ ಕೊರಲಿ ಥ್ಯಾಂಕ್ ಯು ಸೋ ಮಚ್ ಬದುಲನ ಒಟ್ಟಿಗೂ ಯಜ್ಞೇಶ್ವರಿ ಅಂಚನೆ ಶಶಿಕಲಾ ಮೇರುಲೇರು ಮೊಕ್ಕಲ ಒಂಚಿ ರಡ್ಡು ಪಾತೆರನು ಕೇನೊಂತು ವರ್ಕ ಇದ ಮುಟ್ಟ ತೂವನ್ಲ ವಸ್ಲೇನ್ ಮತ್ತ ಮುಲ್ಪತುವೆ ಕಾಯಿನ್ಸ್ ಇಂಚ ಮತ್ತೆ ಬುಕ್ಸ್ ಓದುದಿತ್ತೆ ಇದ ಮುಟ್ಟ ಅವೇನ್ ತೂಪೆ ಪಂದೆ ಇದ ಮುಟ್ಟಲ್ಲ ಎನ್ನುದಿತ್ತಜಿ ತೂದೊಂಥರ ಖುಷಿ ಅಂಡು ಬೊಕ್ಕ ದುಂಬುದ ಅಡಿಗೆದ ವಸ್ತುಲೇನು ಇಂಚ ಪುರ ಇತ್ತಿನ ಪಂದೆ ಕಿತ್ತೆ ತೂನ ಗೊತ್ತಂಡು ಬೊಕ್ಕ ದುಂಬುದ ಒಂದು ಕೋಲದ ಮತ ಇತ್ತಿನತೆ ಅವೇನ್ ಪುರ ತೂನಗ ದುಂಬು ಇಂಚಲ ಯೂಸ್ ಮಂತೊಂದು ಇತ್ತರ ಇತ್ತೆ ತೂನಗ ಚೂರು ಡೆವಲಪ್ ಆತನತೆ ಇತ್ತೆ ಪುರ ತೂನಗ ಇಂಚ ಪುರ ಇತ್ತೆ ದುಂಬ ಇದ್ದಿರತ್ತ ಪಂದೆ ಎನ್ನು ಖಂಡಿತ ಸೊಲ್ಮೇಲು ಅಂಚನೆ ನಮ್ಮೊಟ್ಟಿಗೂ ಶಶಿಕಲಾ ಒಲ್ಲೇರು ಮೇರ್ನ ಒಂಚಿ ರಡ್ಡು ಪಾತೆರನು ಕೇನೊಂದು ವರ್ಕ ಇತ್ತೆದ ಜನರೇಷನ್ ದಗಲು ತೂಪು ನಂಚಿನ ಪುರ ಒಂದು ತೂವಡ ಹಾಕೊಂಡು ದುಂಬುದ ಪುರ ಆ ವಸ್ತುಲು ಇತ್ತೆ ಒಂದು ಮಾಸ್ಟರ್ ಮೂಲ್ ಮಲ್ ನಮಕ್ ತೂವರ ಅವಕಾಶ ಮಲ್ತು ಕೊಡ್ತಾರ ತೂವರ ಖುಷಿ ಹಾಕೊಂಡು ಬುಟ್ಟಿ ಮಲ್ಪನ ಆವಾಡು ನೆಕ್ಸ್ಟ್ ಮಣ್ಣದ ಮಡಕೆ ಮಲ್ಪನ ಆವಾಡು ಅವು ಪೂರ ತೂವರ ಅವಕಾಶ ಸಿಕ್ಕದಂಡು ಖುಷಿ ಅಂಡು ಮಸ್ತ್ ಸೊಲ್ಮೇಲು ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಸುಧಾಕರ್ ಅಣ್ಣನ ಗುರ್ತ ಎಂಕ್ ವಿಜಯಣ್ಣನ ಬೊಮ್ಮೆಗೊರ ಲೆತ್ರ ಇಟ್ಟ ಅಲ್ಪ ಗುರ್ತಾಂಡ್ ಬೊಕ್ಕತನಗಾರಿನ ಇಲ್ಲದ ಊರ್ತಾರ ಇಂದಾಂಡ್ ಅಂಚ ಒಂದು ಮತ ಪರಿಕರಗಳು ಮತ ಇಂಚ ಬೊಮ್ಮೆಗೆಲ್ಲ ಮತ್ತದ್ದು ಮತದು ಮಾತೆರೆಗೆಲ್ಲ ತೊಜಪ್ಪ ಅವರೊಂದು ಬಂದಾಗ ಒಂಜಿ ಬಾರಿ ಮಲ್ಲ ಸಾಹಸ ಒಂದಿನ ಈತ ಸಾಮಾನಾರು ಓಲು ದೀಪೆರ ಎಂಚ ದೀಪೆರ ಐಕ ತಕ್ಕ ಜನಕ್ಕಲು ఒక ಹೊಸ ಪ್ರಯೋಗ ಪುಡಾಯಿ ಮಲ್ಪುನ ಬಟ್ಟಿ ಮಲ್ಪುನ ಕೊರಂಬು ಮಲ್ಪುನ ಮಕ್ಕೇರಿ ಮಲ್ಪುನ ಒಂದು ಮತ ನಮಕ್ಕನ ಬೊಂಬಾಡ್ ಏರೆಗೆಲ್ಲ ಗೊತ್ತುಜ್ಜಿ ಅವು ಮಲ್ಲ ಸಾಹಸ ಅಂಡ ನನ್ನ ಕ್ರಮೇಣ ಊರುಡ್ಲ ಒಂದು ಕಡಿಮೆ ಒಂದು ಪೋಪುಂಡು ಊರ್ದಗಲಿಗೆಲ್ಲ ಗೊತ್ತಿಪ್ಪುಜಿ ಐಕ್ ಸುರುಟೆ ಆರಂಜಿ ಒಂದು ಊರ್ದಗಲಿಗೆ ನಮ್ಮ ಜನಕ್ಲೆ ಬರ ಗೊತ್ತೋಡು ಮನ್ಪುನ ಉದ್ದೇಶೋಡು ಇಂಚ ಮಾತ ಒಂಜಿ ಮೇಳದ ಲಕ ಮಲ್ತದ ಜನಕುಲಿಡ ಬತ್ತ ತೂದು ಪೋಪುಲಕ ಒಂಜಿ ಮಲ್ಲ ಸಾಹಸ ಮಲ್ತೊಂದುಲ್ಲೇರು ಬಾರಿ ಎಡ್ಡೆ ಕೆಲಸ ಅವು ಮಲ್ತನಗಲೇ ಗೊತ್ತಾಯ್ತ ಬೇಲೆ ಬಂಗ ಎತ್ತುಂಡು ಪಂಡದು ಅಂಚ ಅರ್ನ ಕೆಲಸ ಪೂರ ಪೊರ್ಲುಡಾವಡು ಅಂಚನೆ ಎಂಕೊಲ್ಲ ಅಜಕ್ಕರ್ ಕಲಾಭಿಮಾನಿ ಬಳಗಂದ್ ಮನ್ಪುರವು ಬೊಂಬೆಡ್ 25 ವರ್ಷದ ನಿಂಚೆ ನಡಬಡುದಲ್ಲ ಯಕ್ಷಗಾನ ತಾಣ ಮದ್ದಲೆ ಒಂಜಿ 2000 ಜೋಕುಲು ಯಕ್ಷಗಾನ ಕಲ್ತದ್ದು ವೇದಿಕೆಡ್ ಪ್ರದರ್ಶನ ಕೊರಿಯರು ಐದು ಬಕ್ಕ ಇತ್ತೆ 25 ವರ್ಷದಲ್ಲಿ ನೋಡು ಅಕ್ಟೋಬರ್ ಮೂಜಿ ಬಕ್ಕ ನಾಲೆ ಕುರ್ಲ ಬಂಟರ ಸಂಗೋಡು ಯಕ್ಷಗಾನ ಸಮ್ಮೇಳನ ಮಲ್ತೊಂದುಲ್ಲ ರಡ್ಡದಿಂತ ಕಾರ್ಯಕ್ರಮ ಐಕ್ಲ ಮಾತಿರ್ಲ ನಿಗಳು ಮತ್ತ ಬತ್ತದ ಸಾಕಾರ ಮಲ್ಪಡು ಅಂಚನೆ ಇನ್ನಿತ್ತ ಕೆಲಸ ಸುಧಾಕರನ ಪೊರ್ಲುಡಾವಡು ವಿಜಯಣ್ಣದ್ದು ಬೊಂಬೆಡು ಎಂಕುಲು ಎಲ್ಲಿ ಪುನಗ ಬಾರಿ ಮಲ್ಲ ಪುದರ್ ಕಾಮತನಾರು ಎಂಕುಲು ಎಲ್ಲಿ ಜೋಕುಲಿ ಪುನಗ ಆರ್ನ ಪುರ ರೈಸೋದಿತ್ತು ಬೊಂಬೆಡು ತೊನ್ಸ ವಿಜಯಣ್ಣ ಬಂದಂಟ ಬಾರಿ ಪುದರ್ದಾರು ಅಂಚ ಎಡ್ಡೆಡ್ಡ ಕಾರ್ಯಕ್ರಮ ಕೊಡ್ತೇರು ಆರ್ ಪಲ್ಲಕನೆ ಕೆಲಸ ಮಸ್ತ್ ಕಷ್ಟ ಉಂಡು ಮಾತೆರೆಗ್ಲ ಅಂಡ ಐಟೊಂಜಿ ಮನಸ್ಸಿಗೆ ತೃಪ್ತಿ ಉಂಡು ದುಡ್ಡು ಇಜ್ಜಿಂದಂಡಲ ಜನಕ್ಕಲು ಒಂಜಿ 4 ಜನ ಗುರ್ತ ಮಲ್ತಾರೆ ಆತೆ
ಅವೇ ಸಂತೋಷ. ಅಂಚನೆ ಸುಧಾಕರಣ್ಣನ ಬೇಲೆ ಆಪನಂಚಿತನ ಕಾರ್ಯಕ್ರಮ ಪೊರ್ಲೋಡು ನಡಪಡು ಅಂದ ಪಣದು ಎನ್ನ ರಡ್ಡು ಪಾತ್ರ ಮುಖ್ಯವೇ. ನಮಸ್ತೆ. ನೆರವೇರೊಂದಿಪ್ಪನಂಚಿನ ತುಳುನಾಡ ಕೃಷಿ ಮೇಳ. ಈ ಕೃಷಿ ಮೇಳಡು ನಮ್ಮನ ಬೊಂಬಾಯಿದ ಒಂದು ಹಿರಿಯ ಕಲಾಕಾರೆ, ಕಲಾ ಜಗತ್ತು ಮುಂಬೈದ ಗುರಿಕಾರೆ ವಿಜಯ್ ಕುಮಾರ್ ತೋನ್ಸೆ ಮೇರೆ ನಮ್ಮನೊಟ್ಟುಗುಲ್ಲೇರು. ಅಂಚನೆ ನಮ್ಮನೊಟ್ಟು ಕುಳರಿ ಬಿನ್ನೇರು ಉಲ್ಲೇರು ನಮ್ಮನ ಆತ್ಮೀಯರಾಯನ ಅಂಚಿನ ಶ್ರೀಯುತ ಬಾಲಕೃಷ್ಣ ಶೆಟ್ಟಿ ಮೇರೆ ಯಕ್ಷಾಭಿಮಾನಿ ಅಜಕ್ತಾರು ಯಕ್ಷಾಭಿಮಾನಿ ಕಲಾಭಿಮಾನಿ ಬಳಗ ಮುಂಬೈ ನೆತ್ತ ಪುದಡು ಮಸ್ತ್ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರಿ. ಯಕ್ಷಗಾನ ಮಾತ್ರ ಅಲ್ಲ, ಬೇತಲೆ ಕೆಲವು ಕಾರ್ಯಕ್ರಮ ಅಗಲು ಒಂದು ಮಲ್ತೊಂದುಲ್ಲೇರಿ. ಮುಂಬೈಡ್ ಯಕ್ಷಗಾನ ತರಬೇತಿಲ್ಲ ಕೊರೊಂದುಲ್ಲೇರಿ. ಮಸ್ತ್ ಪುಸ್ತಕಲ್ನ ಪಬ್ಲಿಕೇಶನ್ಸ್ ಒಂಜಿ ಪ್ರಕಾಶನಲ ಮಲ್ದೇರಿ. ಆರ್ಲ ನಮ್ಮನೊಟ್ಟಿಗೂ ಉಲ್ಲೇರಿ. ಸುರುಟು ನಮ್ಮನೊಟ್ಟಿಗೂ ವಿಜಯಣ್ಣ ಉಲ್ಲೇರಿ. ಆರು ಮುರಣಿದಾಕ ವಿಸುತ್ತ ಕಾರ್ಯಕ್ರಮಡು ಮೂಲ ಒಂಜಿ ವರ್ಷದ ವ್ಯಕ್ತಿ ರಂಗಸಿರಿ ಪನ್ಪನಂಚಿನ ಪ್ರಶಸ್ತಿಲ ಸ್ವೀಕಾರ ಮಲ್ತಿತ್ತೇರಿ. ಇನ್ನಿಲ ಅಭಿಮಾನದಿ ಇಡ ಬೈದೇರಿ. ಆರು ನೆತ್ತ ಬಗ್ಗೆ ಒಂಜಿ ರಡ್ಡು ಪಾತೆರಡು ಒಂದು ಕೇನೊಂದುಲ್ಲ. ವಂದನೆಯಲ್ಲಿ ಮಾಧ್ಯಮದ ಗೆಲೆಗಿಲ್ಲ ಬಾಂಬೆಡ್ದು ಒಂದು ಜಾತೆ ಬೇತೆ ಬೇತೆ ಕಾರ್ಯಕ್ರಮಗಳದ್ದು ಬೈದೆ. ಈ ನರಟು ಸುಧಾಕರಣ ಇನ್ವಿಟೇಷನ್ ಬಾಂಬೆಗೆ ಬೈದಿಡು ಎಂಚಾಣ್ಲ ಬತ್ತು ಪಪ್ಪಾಯ ಅಂದು ಬಂತೆ. ಆಡ ಕೋಡೆ ಬನ್ನಡದ ಕಾರ್ಯಕ್ರಮಡು ವರ್ಷ ಬತ್ತಿದ್ದು ಕೆಲವು ಕಾರ್ಯಕ್ರಮ ವಿಘ್ನ ಬಂದಾಗ ಹೆಂಗ್ ಇನ್ನಿದ ಕಲ ಪೂಡಿಗೆ ಅಂದಿತ್ತೀನಿ ಕೊಡರಿ ಫೋನ್ ಮಲ್ತೆ. ಆಡ ದೇವರ ದಯ ಉಂಟು ದಾಲ ಆಪೂಜಿ ಬಂದಾಗ ಇನಿ ಬಾರಿ ಖುಷಿ ಇಟ್ಟುಲೇರು ಸುಧಾಕರಣ ದಯಪಂಡ ಆರು ಸಾಹಸ ಮಲ್ತಿದ್ದಾರೆ. ಅದನ್ನ ಪರಿಚಯ ಮಸ್ತ್ ವರ್ಷಡುಂಡು. ಕಲಾ ಜಗತ್ತು ಬಾಂಬೆ ಕೇವಲ ನಾಟಕ ಮಾತ್ರ ಗುಪ್ಪನತ್ತು ಭಿನ್ನವಾಯಿನ ಬೊಂಬಾಯಿಡಿ ತುಳು ಸಂಸ್ಕೃತಿ ಸಂಸ್ಕಾರ ಅಥವಾ ತುಳು ಮಣ್ಣದ ಕಮ್ಮನೆ ಇತ್ತಿನ ಒಂದು ಜಾತಿ ಕಾರ್ಯಕ್ರಮ ಮಲ್ತೊಂದೇ ಇತ್ತೀನಿ. ಈ ನಡುಟು ಎಂಕಲ್ನ ಒಂಜಿ 4 ವರ್ಷದ ತುಂಬು ವಿಶ್ವ ಮಟ್ಟದ ತುಳು ಸಮ್ಮೇಳನ ಮಲ್ಪನಾಗ ಇಡೀ ಕಾರ್ಯಕ್ರಮಡು 2 ಸರ್ತಿ ಮಲ್ತಿತ್ತ. ಎಂಕಲಿ ಕರಿನ ವರ್ಷ ಎಲ್ಲ ಮಲ್ತಿತ್ತ. ಇಡೀ ಕಾರ್ಯಕ್ರಮಡು ಮಸ್ತ್ ಜನಪ್ರಿಯತೆ ಅಥವಾ ಎನ್ನ ಒಂಜಿ ಉದ್ದೇಶ ಉಂಡ ಎನ್ನ ಧ್ಯೇಯ ಉಂಡ ಆಯ್ಕೆ ಪೂರಕವಾದ ಬತ್ತಿನ ಕಾರ್ಯಕ್ರಮನಾಗ ಸುಧಾಕರಣ ಸಂಯೋಜನೆ ಮಲ್ದಿನ ವಸ್ತು ಪ್ರದರ್ಶನ ಬಹುಶಃ ಒಂಜಿ ಮಾಮಲ್ನ ಸಾಹಸ ಮಿತ್ತು ಮಿತ್ತುವನಾಗ ಎಂಕಲಿಗೆ ಅಂದಾಜ ಬಂದು ಅಂಚಾದ ಯಾನರ್ದ ತೀರಾ ಅಭಿಮಾನಿ ಆರ ತಂದೆ ಅಕಲಿ ಕಣನೆ ಬಡಿದಿ ಇರೋಲ್ಲ ಮಸ್ತ್ ಯಾನ್ ಕೊಂಡಾಡುವೆ ದಾಯ ಬಂದಾಗ ಈ ಕಲೆಕ್ಷನ್ ಮಲ್ಪ ನಾವು ಈ ತುಳುನಾಡದ ಈ ಒಂಜಿ ವಸ್ತುಲು ಸಾರಗಟ್ಲೆ ವಸ್ತುಲೇನು ಆರು ಮುಲ್ಪ ನಿಗಲಿಗೆ ಮುಲ್ಪ ಅಪಗಪಗ ತೋಜುನ ವಸ್ತುಲು ಆಡ ಬಾಂಬೆಡ್ ಅಂಚತ್ತು ಬಾಂಬೆಗೆ ಒಂದು ಪೂರ ಪ್ರತಿ ಒಂಜಿ ವಸ್ತುಲ ಒಂಜಿ ಬೇತನೆ ಒಂಜಿ ಭಿನ್ನ ವಸ್ತುಲು ಆ ಕಾಲದ ಎಷ್ಟೋ ವರ್ಷದ ದುಂಬುದ ಆ ವಸ್ತುలను ಕಣ್ಣೆದಿರುತ್ತುವನಾಗ ಬಾಂಬೆದ ಜನಕುಲು ಒಂಜಿ ಭಾವೋದ್ವೇಗಡು ಅವೇನ ತುಯ್ಯರು ಅಂಚ ಕರಿನ ವರ್ಷ ವಿಜಯೋತ್ಸವ ಪಂಡದ ಎಂಕ್ಲೊಂಜಿ ಕಾರ್ಯಕ್ರಮ ಅಲ್ತಾ ಬೇತೆ ಅರ್ಥ ಕೊರ್ತಾ ಕಲಾ ಜಗತ್ತು ಸಂಸ್ಥೆ ಬಾಂಬೆಡ್ ಶುರು ಮಲ್ತ 47 ವರ್ಷ. ಈ ಕರಿನ ವರ್ಷದ ಭಿನ್ನ ಕಾರ್ಯಕ್ರಮ ಇಡೀ ವರ್ಷದ ಕಾರ್ಯಕ್ರಮಡು ಒಂದು ವಿಶಿಷ್ಟವಾಯಿನ ಬೇತನೆ ಒಂಜಿ ಆಯಾಮಡು ಎಂಕಲ್ ತೋಜನ ಕಾರ್ಯಕ್ರಮ ಸುಧಾಕರಣ ವಸ್ತು ಪ್ರದರ್ಶನ ಕೂಡ ಲಿಪ್ಪಿರು ಉಂಡರೇನೆ ಕೂಡ ನಾವು ಮಾಡುದು ಬಣ್ಣಗೆ ಏ ಸರ್ತಿ ಲೆತ್ತನೆಲ್ಲ ಅವು ಕಡಿಮೆನೆ ಆ ಒಂಜಿ ಇಂದು ಇನ್ನಿತ ಕಾರ್ಯಕ್ರಮಗೂ ಇಡಿದಂತ ಕಾರ್ಯಕ್ರಮಗೂ ಎಡ್ಡೆ ರೀತಿ ನಡಪಾಡು ಪನ್ಪಿನ ಒಂಜಿ ಆಶಯದ ಒಟ್ಟುಡು ಎಂಕಲ್ ಒಟ್ಟುಡು ಇನ್ನೇ ಬಾಲಕೃಷ್ಣ ಅಜಕಾರಿ ಯಾನಿಗೆ ನಾಟಕ ರಂಗದ ಬಾಲ್ಯಡೆ ನಾಟಕ ನೋಡಿತ್ತೇಳಲ್ಲ ಆ ದೃಷ್ಟಿಕೋನ ಎಂಕ್ ಲಿಮ್ಕಾ ರೆಕಾರ್ಡ್ ರಾಜ್ಯ ಪ್ರಶಸ್ತಿ ತೆಗೆದಿದ್ದು ರಾಷ್ಟ್ರ ಪ್ರಶಸ್ತಿ ತೆಗೆದಿದ್ದು ಆಡ ಬಾಲನ್ನೇ ಮುಂಬೈಡ್ ಯಕ್ಷಗಾನದ ಒರಿಪುನ ಬೊಕ್ಕ ಅವೇನು ದುಂಪತೋಪಿನ ಮಾಮಲ್ಲ ಸಾಹಸದ ಕೆಲಸ ಮಾಡ್ತಿದ್ರು. ಅವು ಸಾಹಸದ ಕೆಲಸ ಪ್ರವಾಹದ ಎದುರು ಪೋಪಿನ ಕೆಲಸ ನಾವು ಇನ್ನೀಗ ತಾಳ ಮೊದ್ಲೆ ಒಂಜಿ ಕಾಲಡು ಬಾಂಬೆಡ್ ದಾಳ ಆವಂದಿತ್ತು ಇತ್ತಿಜಿ ನಾವು ಉಂದುದೇ ಪೋದಿತ್ತೀನಿ ಆಡ ಅಂಚಿನ ಸಂದರ್ಭಡು ಬಾಲಣ್ಣ ಒಂಜಿ ಹೊಸ ಪ್ರಯೋಗ ಒಂಜಿ ಯೋಜನೆ ಅಂಚ ಊರುಡ್ದು ತಾಳ ಮೊದ್ಲದ ಮಹಾನ್ ಕಲಾವಿದರ ಬಂದ ಪ್ರತಿ ವರ್ಷ ತರ್ಪುಡ್ದು ಆ ತಾಳ ಮೊದ್ಲಿಗೆ ಒಂಜಾತ ಪ್ರೇಕ್ಷಕರನ್ನ ಮಲ್ಪ ಒಂಜಿ ಸಾಹಸ ಮಲ್ದೇರಿ ಇನ್ಗೆ ಅದು ಯಶಸ್ಸನ್ನ ಪಡೆದೇರಿ ಇನ್ನಿಗೆ ಅಜಕಾರು ಪನ್ಪ ಪುದಾರಿ ವಿಶ್ವವ್ಯಾಪಿ ಆದ ಬಾಲಕೃಷ್ಣ ಅಜಕಾರು ಪನ್ಪಿನ ಪುದರ್ ಪಡೆದವೇ ಅಲ್ಪ ಅದನ್ನ ಕಾರಣ ಆದ್ರೆ ಇನ್ನು ಯಾರೆಲ್ಲ ಎನ್ನ ಒಟ್ಕೊಳ್ಲೇರಿ ಎಂಗ್ ಹೆಚ್ಚಾದ ಊರು ಬಣ್ಣ ಒಟ್ಟು ಮಾತ ಇಪ್ಪುವ ಎಂಗ್ ಇಂಚಿನ ಕೆಲಸ ಮಾತ ಅವನ್ನಿಪ್ಪಡು ತುಳುನಾಡು ಪತ್ರಿಕತೆ ಹಿಂಗ್ ತುಳುನಾಡ ವಾರ್ತೆ ಬಗ್ಗೆ ನಿಗಲ ಶುಭಾಶಯಕ್ಕೆ ಎನ್ನುವ ಬಾಂಬೆಡ್ಲ ನಿಗಲ ಪತ್ರಿಕೆನ ದ ಬಗ್ಗೆ ಒಂತ ಕೆಲಸ ಮಲ್ಪುಗ ಬಲೆ ಇಂಚಿನ ಕೆಲಸ ಮಲ್ಪಲೆ ಬಾಲಣ್ಣ ಮಾಮಲ್ಲ ಕೂಡ ಇರಿ ಪಲ್ಲೆ ಬಾಲರಾಜ್ ಮಲ್ಲ ಯೋಜನೆ ಉಂಟು ಸಮ್ಮೇಳನ ಮಲ್ತೊಂದುಲ್ಲೆ ವಿಧ ಮಟ್ಟ ಬಾಂಬೆಡ್ ಈತ ಮಲ್ಲ ಒಂದು ಯೋಜನೆ ಮಲ್ಜೇರು ಬಾಲಣ್ಣನ ಸಾಹಸ ಏನವೇ ಇದೇನು ಈ ಸಾಹಸದ ಕೈತಲೇ ಹೋಗಿದ್ರು ಒಂಜಿ ಸುಧಾಕರಣ ಸಾಹಸ ಬಾಲಣ್ಣನ ಬೊಂಬಾಯ್ದ ಸಹಕಾರ ಪರವಾತೀತ
ನಾವು ಬಾರಿ ಬಂಗದ ಕೆಲಸ ಮಲ್ತಂದ್ರೆ ಎಲ್ಲ ಹಚ್ಚೇನೆ ಅಣ್ಣ ಐಟ್ ಎಂಗ್ಲ ಖುಷಿ ಉಂಡು ಎಂಗ್ಲ ಐಟ್ ಕೊರಂಬತ್ತ ಇಟ್ಟಿಪ್ಪ ಖುಷಿ ಬೇತಲ್ಪಲ ಇಜ್ಜಿ ಬಾಲಣ್ಣ ಸುರುಡು ಏತು ಬಂಗ ಬೈದರ್ ಪಣಕೌದು ಅಣ್ಣ ಆ ಜನಕ್ಕೂ ಇನ್ನೀಗ ಇಡೀ ಬಾಂಬೆಡ್ ಯಕ್ಷಗಾನಗೂ ಹೊಸತ್ತು ಒಂಜಿ ಒಂಜಿ ಕಾರ್ದತ ಕೆಲಸ ಮಾಡ್ತಿದ್ದಾರೆ ಅವು ಬಾಲಣ್ಣೆ ಮಲವಲ್ಲ ಯಕ್ಷಗಾನ ಕಲಾವಿದರಿಂದ ಬಾಂಬೆ ಜನಕ್ಕೆ ಗೊತ್ತಾಗೋದು ಇನ್ನು ಯಾರ್ಲ ಮಲ್ಪೋಲೇರು ಯೋಗ ನಿಗಲ ಪತ್ರಿಕೆಗೆ ಅರ್ಧವೊಂದು ವಿಷಯ ತಿಕ್ಕುನೋ ಬಾಲಣ್ಣ ಒಂದು ಎಡ್ಡೆ ವಿಚಾರ ಸುಧಾಕರಣ ಎಂಗಲಿ ಮೈಕ್ ಕೊರ್ನ ಇಕ್ಕಿಲ್ಲ ಯಾರು ಮಸ್ತ್ ಥ್ಯಾಂಕ್ಸ್ ಅನ್ನೋದಲ್ಲೇ ದೇವರಡ್ಡೆ ಮಲ್ಪಾಡು ಕೇವಲ ಸುಧಾಕರಣ ಎತ್ತು ಅನ್ನೋಟು ದೇವತೆ ಒಳ್ಳೆಯರು ಬಹುಶಃ ದೇವರ ಸಾಕಾರದಕ್ಕಂತ ಬಿಡಿತೆ ಸಾಕಾರರಿಗೆ ತಿಕ್ಕೊಂದುಂಡು ಇರುವರು ಒಟ್ಟಾದ ಮಲ್ಪುನ ಕೆಲಸ ದೇವರಿಗೆ ಆಯುರಾರೋಗ್ಯ ಸಂಪತ್ತನ್ನು ಕೊರಡು ವಿಶ್ವ ವ್ಯಾಪಿಯಾದ ಯಾರನ್ನ ಪುಗಾರ್ತೆ ಬರಡು ಅವ್ರನ್ನ ಮನಸ್ಸದ ಇಚ್ಛೆಲು ನೆರವೇರಿಸಲು ಬಂಡದು ಆರು ನಂಬುದಿನ ಆ ದೇವೇರು ನಮ್ಮ ದತ್ತಾತ್ರೇಯ ದೇವೇರು ಅರೆಗೆ ಅನುಗ್ರಹ ಪರಡು ತಿರಂದು ಮಾತುಗಳ ಶುಭಾಶಯ ಪರೊಂದುಲೆ ವಂದನೆ ಬಂದುಲೆ ನಿಕ್ಲ ಎದುರು ದಾತ ತೋಚೊಂದುಂಡು ತುಲೆ ಒಂದು ಗೂರಿ ಪಂದು ಪನ್ಪೇರು ನಮ್ಮ ತುಳುನಾಡು ದೆನ್ಸಿ ಪತ್ತರೆ ಬಳಸು ನನ್ಸಿನ ಒಂಜಿ ಸಾಧನ ಗೂರಿ ಈ ಮರ್ಗಿಲ್ಡ್ ಕುತ್ತರಿ ತೋಚುಂಡು ಕೋರಿಲೇನು ಮುಚ್ಚಿಪಾಡ್ರೆ ಬಳಸು ನನ್ಸಿನ ಒಂಜಿ ವಸ್ತು ಕುತ್ತರಿ ಬಂದುಲೆ ನಮ್ಮೊಟ್ಟಿಗೂ ಕೊರಗ ಪಾನಾರ ಮೇರುಲ್ಲೇರು ಯಾನ್ ಪಾಡುನ್ಯನ್ಸಿನ ಪಾಲೆ ದಾದ ಉಂಡು ಕೇಳ್ಲೆ ಒಂದು ಆರಿ ಮಲ್ದಿನನ್ಸಿನ ಪಾಲೆ ನೆತ್ತ ಬಗೆ ಒಂಜಾತು ಪಾತೆರನು ಅರ್ಡನೆ ಪಾತೆರೊಂದು ವರ್ಕ ಎಂದಿ ಉಂಡೆ ಸರ್ ಈ ಪಾಲೆದ ವಿಶೇಷತೆ ಈ ರೆಂಕ್ಲಿಗೆ ಬನೋಡು ಪಾಲೆ ಬಂಡ ಸ್ವರ್ಗಲೋಕದ ಇದನ್ನು ಸುತ್ತು ಸ್ವರ್ಗಲೋಕದ ಇದನ್ನು ಸುತ್ತು ನಮ್ಮ ಪುಟ್ಟದ ಜಪ್ಪೊಡ್ಡ ಪಾಲೆನೆ ಪುಟ್ಟಿನ ಬಾಲೆಗೆ ಪುದಾರದಿ ದಿವಡ್ಡ ಪಾಲೆಗೆ ಪಾಡ್ದು ಬಕ್ಕ ತಕ್ಕನ ಬಂದು ಒಂದು ಪಾಲೆ ದೇವರೇ ಬೋಡು ದೇವಲೆಗೆ ಕಾರಗಟ್ರ ಬೋಡು ಪ್ರತಿಯೊಂದು ದೇವಲೆಗ ಬಕ್ಕ ತರೆ ಗೊಬ್ಬರ ತುಂಬರ ಕಣಕ್ ತುಂಬರ ಪೂರ ಹಟ್ಟಿದ ಕೆಲಸ ಪೂರ ಐಟ ನೆಟ್ಟ ಗೊಬ್ಬರ ಒಂದು ಪೂರ ಮಕ್ಕ ಏನು ಮಂಡ ಇತ್ತ ಒನಸಿಗಳ ಆಗ್ಬಿಡು ಬಪ್ಪೆ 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 ಹೆಸರು ಎಂಕ್ಲೆ ಸಿಕ್ಕುಜಿ ಪಾಲೆ ಅದೇ ಬಕ್ಕ ದುಂಬು ಬಾರಿ ಕಾಯಿಸಿನಿಕ್ ಕೊರಂಬು ಬೋಡು ಪಾಲೆ ಬೋಡು ಮುಟ್ಟಾಲೆ ಪಾಲೆ ಇತ್ತ ನಿಗಿಲೆ ಗೊತ್ತಿತ್ತು ಪಾಲೆ ಏನಂದ್ರೆ ಗೊತ್ತು ಒಂದು ಬಾರಿ ಸತ್ಯದ ಪಾಲೆ ಎತ್ತವಲ ಹಿಡಿತನ ಪಿಂಗಾರ ನಾಗಮಂಡಲ ದೇವರ ಕೆಲಸಗೂ ದೇವರನ ಕೆಲಸಗೂ ಸತ್ಯನಾರಾಯಣ ಪೂರ ಬೋಡು ದೈವ ಪೂರ ಕುಂಜಿ ಪಿಂಗಾರ ದಸಲು ಬೆಲೆ ಏತು ಗೊತ್ತಿತ್ತಲ್ಲಿ ಮಾತ್ರ ತಕ್ಕಣದ ಪಸೆಗೆ ಮ್ಯಾಮ್ ನ ಮುಟ್ಟುಗುಲ್ಲರು ಅದ ಪುದರಿಕೆನೊಂದು ಬರ್ಕ ಮ್ಯಾಮ್ ಪುದರ್ ಗುಲಾಬಿ ಉಂದಿತ್ತ ಬಗ್ಗೆ ಒಂಜಿ ರಟ್ಟು ವಿಶೇಷತೆ ಎಂಕ್ಲೆಗ್ ಪನೊಲಿ ಒಂದು ಒಯ್ತ ಇರೆ ಒಂದು ಇರೆ ಅತ್ತೆ ಒಂದು ಓಲಿ ಓಲಿ ಒಂದು ಒಯ್ತ ಮುಂಡೆವುದ ಓಲಿ ಮೂಜಿ ಸಂದಡು ಮುಳ್ಳುಂಡು ಇಂಚ ಈ ಸೈಡ್ ಒಂದು ಮಧ್ಯ ಮುಳ್ಳು ಒಂದು ಸೈಡ್ ಮುಳ್ಳು ಅಯ್ನ ಕಡ್ತದು ಉಂಗರ ಬಾಡು ನುಂಗಿ ಬೊಕ್ಕ ಅಯ್ನ ಕೊನತದು ನೀರ್ ಪಾಡ್ದು ಬೊದಲು ಪಾದು ಆಯ್ತಾ ಮುಳ್ಳು ದೇತದು ಕುಡಾಲೆ ಅಂಚ ಪೆಂಡು ಮಲ್ಪುಡ ಲೇವ್ಲು ಪೆಂಡು ಮಲ್ದನ ಅಂಚ ಪೆಂಡು ಮಲ್ಪುಡು ಪೆಂಡು ಮಲ್ತು ಅಲ್ಲಿ ಇಂಚ ಸಿಕ್ತೆ ಮಲ್ತದು ಒಂದು ಪಜ್ಜೆ ಮಲ್ಪರ ಸುರು ಏತು ದಿನ ದೆತ್ತನೋಡು ಈ ಒಂಜಿ ಬೇಲೆಗ್ ಖಾಲಿ ಒಲಿತ ಬೇಲೆಗ್ ಏತು ದಿನ ದೆತ್ತನೋಡು ಒಂಜಿ 2-3 ದಿನ ಪೋಪುಂಡು ಒಂಜಿ ದಿನ ಕಡ್ತು ಬರ್ರನಿ ಕಡ್ತದು ಬಾಡ್ರ ಆಪುಂಡು ಬೊಕ್ಕ ಮುಳ್ಳು ದೆಪ್ಪುನಗ 2 ದಿನ ಪೋಪುಂಡು ಒಂದು ಮುಡೆವನ ಪೊರ್ತೇ ಬೇತೆ ಮುಳ್ಳು ದೆಪ್ಪು ನಾವು ಕಂತುಲದೆ ಮತ್ತೆ ಮುಳ್ಳು ದೆಪ್ಪುಡು ಅವು ದೆತ್ತು ಫಸ್ಟ್ ದೆಪ್ಪುನ ಐಡ್ದ ಪಕ್ಕ ಸೈಡ್ ಮುಳ್ಳು ರಡ್ಡು ಸೈಡ್ ದ ಮುಳ್ಳು ದೆಪ್ಪುಡು ನೇ ಒಂದು ಸಿಗುತ್ತೇಡು ನೇ ಒಂದು ಮಧ್ಯ ಮುಳ್ಳುದ ಒಂದು ಮುಳ್ಳು ದೆಪ್ಪುಡು ಸುರೂಕು ದೆಪ್ಪುನ ಐಡ್ದ ಪಕ್ಕ ಈ ಸೈಡ್ ಇಂಚ ಇಂಚ ರಡ್ಡು ಸೈಡ್ ಅಂಚೆ ದೆಪ್ಪುನ ಐಡ್ದ ಕಲ್ಲ ಅಂಚೆ ಪೆಂಡು ಮಲ್ಪುನ ಪೆಂಡು ಮಲ್ತದು ಎಂಕ್ಲೆಗ್ ಅವು ಬೇಲೆ ಮಲ್ಪರ ಅಲೆ ಪಸರ ಒಂದೇ ಪುಂಡು ಅವು ಕೊಯ್ಪುಂಡು ಬ್ಲೇಡ್ದ ಲೆಕ್ಕ ಐಕ್ ನೀರು ಪಾಡೊಂದೇ ಮುಡಿಯುಡು ಅಂಚ ಏತು ವರ್ಷದಿಂಚಿ ಇರಿ ಬೇಲ ಮಲ್ತೊಂದುಲ್ಲಾರ ಕಿನ್ನಿಡ್ದುಂಚುಲ ಎಂಕಲ್ ಅಪ್ಪ ಅಮ್ಮೆ ಮಲ್ತೊಂದಿತ್ತೇರು ಎಂಕಲೆ ಕಲ್ಪಾಯರು ಅಂಚ ಬೊಕ್ಕ ಮದ್ಮೆ ಬೊಕ್ಕೊಂದು ಅಂತ ಅಗತ್ಯಗೂ ಮಾತ್ರ ಮಲ್ದನ ದುಮ್ಮು ಮತ್ತೆ ಎಂಕಲು ಎಲ್ಲಿ ಪುನಗ ಅಪ್ಪ ಅಮ್ಮೆ ಮಲ್ತೊಂತಿನ ಬೇಲೆ ಉಂಟು ಇತ್ತಿದ ದಿನಟ್ಟು ಜನಕುಲು ಕೇನ್ ಬೇರೆ ಒಂದು ಪಚೆ ಮಾತ ಅಂದ ಕೇನ್ ಬೇರೆ ಒಂದು ಎಂಕಲ್ದಾಗ ಎಂಜಿಡಲ್ಲ ಓಲಂಡಲ್ಲ ಅಂಗಡಿ ಅಂಡಲ್ಲ ಬೋದು ಕೇನ್ ಬೇರೆ ಅಂಗಡಿ ತಕ್ಕನ ಬಜೆ ಉಂಡ ಅರ್ಜೆಂಟ್ ಬೋಡು ಈ ಫಸ್ಟ್ ಮದ್ಮೈನ ಪೊನು ಜೋಕಲ್ನ ಅಕಲಿಗೆ ಒಂಜಿ ಪಜೆ ಒಂದು ತೊಟಿಲಿಗೆ ಬಣ್ಣ ಕೊರ್ಪುನ ಒಂಜಿ ರಿವಾಜಿ ಪುಂಡು ಪೆದ್ದಿನ ಬಗ ಐಕ ಅಗತ್ಯ ಬೋಡು ಒಂಜಿ ಮರ್ಯಾದೆವು ಒಂದಂಚ ಎಡ್ಡೆ ನೆತ್ತ ಸುತ್ತು ತಕ್ಕನ ಬಜೆ ಬಂಡ ಬಂದುಲೆ ತಕ್ಕಣ ಪಚೆ ಮ್ಯಾಮ್ ನೆಟ ಮಲ್ತೊಂದುಲ್ಲೆರು ನಿಕ್ಲೆಗ್ ಬೋರ್ಡ್ ಇತ್ತಂಡ ಖಂಡಿತವಾದ್ಲ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ನಮ್ಮ ಗುಲಾಬಿ ಮ್ಯಾಮ್ನ ಬಂದುಲೆ ನಮಕ್ ಈ ಮರ್ಗಿಲ್ಡ ತುವರೆ ಸಿಕ್ಕೊಂಡು ಗೊಬ್ಬರದ ಬಟ್ಟಿ ಕುರ್ಕಿಲ್ ಅಂಚನೆ ಗೂರಿ ಒಂದಿನ ಮಾತ ಮಲ್ತಿನಂಚಿನ ವಾರಸುದಾರರು ಸರ್ ಇರ್ನ ಪುದರ್ ರವೀಂದ್ರ ಸರ್
ಸರ್ ಉಂದೆತ ಒಂಜಿ ಬೇಲೆದ ಬಕೆಟ್ ಎಂಕ್ಲೆಗ್ ಒಂಜಿ ರಟ್ಟು ಪಾತೆರ ಇರ್ನ ಕಡೆ ಹಿಡ್ದ ಪಂಡ ದಾದಾಜಿ ಎಂಕಲೆ ಪಂಡ ಎಂಕಲ ಕುಲ ಕಸಪದ ಎಂಕಲು ಊರುಡು ಮಲ್ಪುನ ಅಂಚ ಎಂಕಲಾನೆ ಕಸಪು ಕೊಬ್ಬರದ ಹೊಟ್ಟಿಲ ಮಲ್ಪುನ ಎಂಕುಲು ಬಕ್ಕ ಅವು ಹಣ್ಣುಕಾಯ್ದ ಕೊಡ್ಪುರ ಬಕ್ಕ ಗೋರಿ ಬಕ್ಕ ಅವು ಕುತ್ತಾರಿ ಪಂಡ ಕೋರಿ ಮುಚ್ಚಿಬಡ್ನು ಕೋರಿ ಮುಚ್ಚಿದ ಬಡ್ ಅವು ಕುತ್ತಾರಿ ಮತ್ತ ಪೂರ ಎಂಕಲಾನೆ ಮತ್ತೆ ಎಂಕುಲ ಅವು ಮತ ಮಲ್ಪುನ ಬಕ್ಕ ಇತ್ತೇನು ಬಕ್ಕ ಉನ್ನೆಯನ್ನ ಮಂಡ ಏನು ಡೆಕೋರೇಷನ್ ಡಿಸೈನ್ ಮತ ಪೋಪೆ ಡಿಸೈನ್ ಹಾಕ ಐಕ್ ಮತ ಪೋಪೆ ಇತ್ತೆ ಏನ್ ಬಿಟ್ಟು ಗಿಳಿ ಬೋಟ್ ಮಲ್ಪೆ ಅಂತ ಮಲ್ ತೋಚ್ಪೆ ಮೂಲೆ ಖಾಲಿ ಗೊಬ್ಬರದ ಬಟ್ಟಿ ಗೂರಿ ಮಾತ್ರ ಅತ್ತಂದೆ ತುಳುನಾಳದ ಪೊರ್ಲೈಸಿರದ ಡೆಕೋರೇಷನ್ಸ್ ಲ ಆರು ಮಲ್ತು ತೋರ್ಸಾವೇರು. ಸೊ ಇತ್ತೆ ಎಂಕ್ಲೆಗ್ ನಮನೆ ಎದುರು ಒಂಜಿ ಪೊರ್ಲುದ ಪಾತಿರ್ನ ಗಿಳಿಯೇ ಪಾತಿರ ನಂಚಿನ ಗಿಳಿ ಮಲ್ತು ತೋರ್ಸಾವೇರು. ಗಿಳಿ ಪಾತಿರೊಡಿತ್ತೆ ಎಂಕ್ಲೆಗ್ ಗಿಳಿ ಪಾತಿರ್ನ ಗಿಳಿ ಯಾನ್ ಮಲ್ಪು ನಂಚಿನ ಗಿಳಿ ಇರು ಯಾವ ಎಂಚ ಸರ್ ಉನ್ನೇನ್ ಮಾತ ಮಲ್ಪರೇರಿಗೆ ಏತು ಪೊರ್ತು ಟೈಮ್ ಗೆತ ನೋಡು ಐದು ನಿಮಿಷ ಎಲ್ಲ ಬರ್ತೀನಿ ಗಿಳಿ ಮಲ್ಪರ 5 ನಿಮಿಷ ಎಲ್ಲ ಬರ್ಚಿ. ಹಾ ತೂದು ಕಲ್ತೇನೆ ಎನ್ನಾತಿಗೆ ಏನೇ ಕಲ್ತೇನ ಅಂತ ಒಂದು ಈರ್ನಾತಿಗೆ ಕಲ್ತೋನಿ ಅನ್ಸಿ ನಾವು ಕುರು ಇಲ್ಲದ ಶಿಷ್ಯ ಓಕೆ ಬೇತಿಪುರದಾದ ಮಲ್ಪರೀರ ಮಲ್ಪೆ ನಕ್ಷತ್ರ ಮಲ್ಪೆ ಸ್ಟಾರ್ ಬೊಕ್ಕ ಸುಮಾರು ಮತ ಮನ್ಪರ ಬಾಕ್ಸ್ ಮತ ಮನ್ಪರ ಪೂರ ನಿಟ್ಟೆ ಪೂರ ಸಿರಿಟು ಮನ್ಪರ ಮದ್ಮೆದು ಇಲ್ಲದ ಡೆಕೋರೇಷನ್ಸ್ ಗೆ ಮಾತ ಪೋಪರೆ ಕೋಲದ ನೇಮೋತ್ಸವದಲ್ಲಿ ಪೂರ ಐಕ್ಲ ಬೊಪ್ಪೆ ನೆಕ್ಸ್ಟ್ ಪೂರ ಐಕ್ಲ ಬೊಪ್ಪೆ ನಿಕಲ ಇಲ್ಲಡು ಒವೇ ಸಭೆ ಸಮಾರಂಭ ಇತ್ತಂಡ ನಿಕಲು ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಸರ್ ಇರ್ನ ಪುದರ್ ಎನ್ನ ಪುದರ್ ರವೀಂದ್ರ ಅಂತ ರವೀಂದ್ರ ಮೇರೆನ್ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಪೊರ್ಲುದ ಗಿಳಿ ಆರು ಮಲ್ತು ತೋಸ ಒಂದುಲಿರು ನಮ್ಮತ್ತು ಒಂದು ವರ್ಕ ಯಾನೆ ಕಡೆ ಪಂಡೆ 5 ನಿಮಿಷಲ ಗೆತ್ತೊಂದುಜಿ ಬಾರಿ ಪೊರ್ಲುದ ಗಿಳಿ ನಮ್ಮ ಎದುರುಗು ತೋರ್ಸೊಂದುಂಡು. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಪೊರ್ಲುದ ಗಿಳಿ ಅನ್ನ ಕಲಿಕೊಂಸಿ ಮೆಚ್ಚುಗೆ ಬರೋಡೆ ಬಂದುಲೆ. ಬಂದುಲೆ ಈ ಮರ್ಗಿಲ್ಡು ನಮಕ್ ತಟ್ಟಿದ ಕುಡುಪು ಅಲ್ಸನೆ ಹಣ್ಣು ಕಾಯಿ ಪತ್ತೊಂಪೊಪ್ಪು ನಂಚಿನ ಒಂಜಿ ಎಲ್ಲಿಯ ಸಾಧನ ತುವರೆಸಿಕೊಂಡು ದೊಡ್ಡ ಇರ್ನ ಪುದರ್ ಸಂತಿ ಏತ್ ವರ್ಷದಿಂಚಿ ಒಂಜಿ ಬೇಲೆ ಮಲ್ತೊಂದುಲ್ಲರ್ ಕೆಲವು ವರ್ಷ ಇರಿಗೆ ಈ ಬೇಲಿಗೆ ಸ್ಫೂರ್ತಿ ಏರು ಪೂರ್ತಿ ಅಮ್ಮಲ ದೊಡ್ಡಲ ಅಕುಲು ಕಲ್ಪಾದು ಕೊರ್ತಿನ ಅಂಚಿನ ಒಂಜಿ ಕಲೆ ಇತ್ತೆ ಇರು ಉದೆಟೆ ಜೀವನ ಮಲ್ತೊಂದುಲ್ಲರ್ ಇತ್ತೆ ಅಮ್ಮಲ ದೊಡ್ಡಲ ಕಲ್ಪಾದು ನೀನು ಮಲ್ತೊಂದುಲ್ಲೆ
ಮಲ್ತಂಡಗೆ ಬೇರು ಎರ್ಲ ರೇಟ್ ಉಂಡು ಕಮ್ಮಿ ಇಚ್ಚಿ ಕಾಡು ನಶಿಸಿದ ಪೋಂಡ ನಮಕ್ ಬದುಕರೆ ಬಾರಿ ಪಂಗೊಂಡು ಮೊಕುಲು ಮಾತ ಕಾಡಿದ ಒಂಚಾತ ಸಾಮಗ್ರಿಲೇನ ಪತೊಂದು ಇವನ್ಸಿ ಕುಲ ಕಸಬುನು ಕಂಟಿನ್ಯೂ ಮಲ್ತೊಂದುಲ್ಲೆರು ಕಾಡಿತ್ತಂದ ಮಾತ್ರ ನಾಡು ಒರಿಯರ ಸಾಧ್ಯಗೆ ಅವು ನಮಕ್ ಇವನ್ಸಿ ಮರ್ಗೆಲ್ಡ್ ಪರಿವನ್ಸಿ ಕೈ ತಳ್ದು ತೋವರ ತಿಕ್ಕೊಂಡು ಮೊಕುಲು ಓ ಮಾತ ಬೂರು ನೆಟ್ಟ ಯೂಸ್ ಮಲ್ತೊಂದುಲ್ಲೆರ ಅತ್ತಂದೆ ಬಳಸೊಂದುಲ್ಲೆರ ಒಂದು ಮಾತ ಕಾಡುಡಿ ಸಿಕ್ಕುರಂಚಿನ ಬೂರು ಇನಿ ಕಾನಗ ಆ ಬೂರ್ಲ ಕಮ್ಮಿ ಆತಂಡು ನನ್ನ ತುಂಬುಗು ಇಂಚನೆ ಆ ಒಂದು ಪೋಂಡ ಇಂಚಿನ ಮಾತ ವಸ್ತುಲು ನಮಕ್ ತೂವರೆಲ್ಲ ತಿಕ್ಕಯ್ಯ ನನನ್ಸಿ ವಸ್ತು ಪ್ರದರ್ಶನ ಬೋಡಾಗು ಇಂಚಿನ ಮಾತ ವಸ್ತು ತೂವರಿಗ ತುಳುನಾಡ ಕೃಷಿ ಮೇಳಡು ನಮನೊಟ್ಟುಗು ಇಪ್ಪುನಾರು ನಮನ ಸನ್ಮಿತ್ರರು ನಿಟ್ಟದ ಎಂಜಿನಿಯರಿಂಗ್ ಕಾಲೇಜ್ ಪ್ರೊಫೆಸರ್ ಆದಿಪನಂಚಿನ ಡಾಕ್ಟರ್ ಜನಾರ್ದನ ನಾಯ್ಕ್ ಮೇರೆ ಯಕ್ಷಗಾನ ಭಜನೆ ಅಂಚನೆ ಬೇತೆ ಬೇತೆ ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರದಲ್ಲಿ ತನ್ಕಲೇನು ತೊಡಗಿಸ ಹೊಂದಿಪ್ಪನಾರು ಆರು ಇನ್ನು ಇತ್ತೆ ಎರಡು ಪಾತೆರ ಮಾತೆರೆಗ್ಲ ನಮಸ್ಕಾರ. ಸುಮಾರು 25 ವರ್ಷದಿಂಚಿ ಸುಧಾಕರ್ ಶೆಟ್ಟರ್ನ ಈ ದತ್ತ ಮಂದಿರಡ್ ಆರ್ ಮಲ್ಪುನಂಚಿನ ಎಡ್ಡೆ ಕೆಲಸ ನಿಯನ್ ಮಾತ ತೂವೊಂದುಲ್ಲೆ ಈ ತೊಂಜಿ ಪರಿಕರ ಮಾತ್ರ ಒಟ್ಟು ಮಲ್ಪುನ ಆ ಸುಲಭದ ಕೆಲಸ ಐಕ್ ಬೋಡಂಚ ವ್ಯವಸ್ಥೆ ಆವಡು ಐಕ್ ಬೋಡನ್ ಮಲ್ಲ ಆರ್ನ ಇಲ್ಲನೇ ಐಕ್ ಬಿಡ್ದು ಕೊಡ್ತೇರು ಎಂಕುಲು 2 ವರ್ಷ ಪಿರ ಈ ಪರಿಸರಡ್ ಒಂಜಿ ಎಂಗಲ್ನ ಇಂಜಿನಿಯರಿಂಗ್ ಕಾಲೇಜ್ ನೆಟ್ಟೆ ಇಂಜಿನಿಯರಿಂಗ್ ಕಾಲೇಜ್ NSS ಕ್ಯಾಂಪ್ ಮಲ್ತಿದ್ದ ಜೋಕ್ಲೆನ್ ಸಾಧಾರಣ ಒಂಜಿ ಅಚ್ಪ ಜೋಕ್ಲೆನ್ ಲೆಸತ್ತದ ಆರ್ನ ಪೂರ ಪರಿಕರ ತೋಜಾದ ಎಂಗಲ್ನ ಜೋಕ್ಲೆಗ್ಲ ಬಾರಿ ಖುಷಿ ಆತಂಡ್ ಅಂಚನೆ ಆರು ಸುಧಾಕರ್ ಶೆಟ್ರ್ ಮೂಲು ಭಜನಾ ಮಂಡಳಿಗ ಅವಡು ಯಕ್ಷಗಾನ ಮಂಡಳಿಗ ಎಡ್ಡ ಪ್ರೋತ್ಸಾಹ ಕೊರೊಂದುಲ್ಲೇರು ಆರು ಸ್ವಂತ ಖರ್ಚಿಡ್ ಆರು ಮಾತ ಮಲ್ತೊಂದುಲ್ಲೇರು ಪಂಡ್ರ ಸಂತೋಷ ಆಪುಂಡು ಇನ್ನಿತ ಈ ಪರಿಕರಲಿನ ತುಳುನಾಡ ಸಂಸ್ಕೃತಿದ ಪರಿಕರ ತೂದು ಎಂಗ್ಲ ಮಸ್ತ್ ಖುಷಿ ಅಂಡ್ ಎಂಗಲ್ನ ಅಜಕ್ಕಾರ್ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ವಿಷ್ಣುಮೂರ್ತಿ ಭಜನಾ ಮಂಡಳಿ ಯಕ್ಷಗಾನ ಮಂಡಳಿ ಮಾತ ಸುಮಾರು 40 ವರ್ಷದಿಂಚಿ ಎಂಗ್ ನಡ್ಪಂದ್ ಬರೋದಿಲ್ಲ 25 ವರ್ಷದಿಂಚಿ ಸುಧಾಕರ್ ಶೆಟ್ರ್ ಆರ್ನ ಎಡ್ಡೆ ಕೆಲಸ ಎಂಗ್ಲು ಮಾತ ತೂವೊಂದಿಲ್ಲ ಆರ್ನ ಕಾರ್ಯಕ್ರಮ ಪೂರ ಎಡ್ಡೆ ಆವಡು ದೇವರು ಎಡ್ಡೆ ಮಲ್ಪಡೊಂದು ಏನ್ ರಡ್ಡು ಪಾತ್ರ ಮುಗಿಪೇ. ನಮಸ್ಕಾರ. ಬಂದುಲೆ ಇತ್ತದ ಕಾಲಡ್ ನಮಯಂಚ ವರ್ಷ ಬರ್ನಾಗ ಕೊಡೆತ ಮೊರೆ ಪೋಪನ ದುಂಬುದಕ್ಕಲು ಈ ಕೊರಂಬುನು ಬಳಸೊಂದಿತ್ತೇರು. ಸೊ ನಮ್ಮ ಕೊರಂಬು ಮಲ್ಪುನಾರು ಸರ್ ಇರ್ನ ಪುದರ್ ಏತ್ ವರ್ಷದಿಂಚಿ ಮಲ್ತೊಂದುಲ್ಲಾರ ಸರ್? 25 ವರ್ಷ ಅಂಡ್ ಈರು ಮುಂದೆ ಎನ್ಸ ಮಲ್ಪುನು ಒಂದು ದಾದೆ ಒಂದ್ಸಿ ಅಂತ್ಲೆ ಅಪ್ಪ ಕುಲ್ಲಾಡ್ ಬರಿ ಇದು ಇಂಚದಿಯೋಡೆ ಅದೇ ಓವು ಜೆಪ್ಪುಡವಡೆ ಇವನ್ಸಿ ಕೊರಂಬು ಮಲ್ಪರೆ ದಾದ ಮಾತ ವಸ್ತು ಯೂಸ್ ಮಲ್ಪುವಾರ ಏನ್ ಸಾಧಾರಣ ಪೂರ ಅಲ್ಪ ಹೊತ್ತಾರಿ ಉಂಟ ಅವು ಮಲ್ದ್ರ ಬೀಚ್ ಪೂರ ಅಂದೆ ಉಂದೇನು ಎನ್ಸ ಮಲ್ಪುನ್ ದಾದ ಮಾತ ಯೂಸ್ ಮಲ್ಪುವಾರ ಬಳಸುವಾರು ಉಂದೇನು ಮಲ್ತಾರೀಗ ನಕ್ ತೊಂದಲ್ಗಿದೆ ತಂದೊಲಿಗಿದೆ ಇರೆ ನಮಕ್ ತೂವರೆ ತಿಕ್ಕುವೆನೆಟೆ ತಂದೊಲಿಗೆದ ಇರೆ ಬುಕ್ಕ ಓಂಟೆ ಬುಕ್ಕ ಈಗ ಬಲ್ಲೆ ಅಟ್ಟೆ ಅವಳು ಬುಕ್ಕ 4 ಬೂರು ಅರಿಕೆ ಬೂರು 4 ಬಗೆ ಏನ್ಸ ಒಂಜಿ ಕೊರಂಬು ಮಲ್ಪರೆ ಏತ್ ಗಂಟೆ ಬೋಡು ಒಂಜಿ 3-4 ಗಂಟೆ ಬೋಡು 3-4 ಗಂಟೆ ಬೋಡು ಒಂಜಿ ಕೊರಂ ಮಲ್ಪರೆ 3-4 ಗಂಟೆ ಬೋಡು ಅಂದ ಆತ್ ಮಲ್ಪುಡು ಹಿಂಗ ನನ್ನತ್ತೆ ರಡ್ಡು ಅವಳು ಹಿಂದತ್ತೆ ಒಂಜಿ ತಾರ್ಡ ಬತ್ತ ಆತನೆ ನನ್ನತ್ತೆ ಒಂದೇ ಜನಕ್ಕೆ ರಡ್ಡು ಅವಳು ಒಂದೇ ಮಲ್ಲ ಅವಳು ಊಟಾರ್ಗು 200-300 ರೂಪಾಯಿ ಕುರ್ದು ಬೋತಿರ್ತೇವೆ ಅವಳು ಬೊಕ್ಕ 200 ರೂಪಾಯಿ ಬೊಕ್ಕ ಕೊಡ್ತೇನೆ 1,000 ರೂಪಾಯಿ ಅವಳು ಕುರ್ದು ಬೋಗ್ತೇವೆ. ನನ್ನ ಬರ್ಪುನು ಬರ್ಸದ ದಿನ ಸೊ ಅಂಚಾದ ಮಸ್ತ್ ಜನ ಒಂದೇನು ಗೆತಂದ್ರ ಬರ್ಪೇರು ಬೊಕ್ಕ ಏನ್ ಸಂತೆಡು ಮಾಡ್ಬೇಕು ಬೊಕ್ಕ ಅದೇ ಇತ್ತೇನ ಕೋಲಾಡ್ತೇನೆ ಕೋಲದ ಕೊಡತ್ಮನಿ ಕೋಲದ ಅಂದ ಮುಂದೆ ಅರ್ಜೆಂಟ್ ಮುಗ್ಲು ಪಂಡೇರು ಬಿಡ ಮಾತ್ರ ಕೃಷಿ ಮೀರು ಜಿಂಡೆಯನ್ನು ಹಲ್ಲಿ ಮಲ್ಪಣ್ಣ ಮರಿಯಲ್ಲ ಬೇಸಾಡ್ ಬೊಕ್ಕ
ಹಲ್ಲಿಗೆ ಮಲ್ತ್ಕೊಂಡ ಬೇಸಡ್ ಬೊಕ್ಕ ಬೇಸ ಒಂದು ಪೂರ ಈ ತಿಂಗಳು ಉಂಟು ಐದು ಬೊಕ್ಕ ಎನ್ನ ಹೋಯ್ತು ಇತ್ತೆ ಕೋಲ ಇತ್ತೆ ಕೋಲ್ ಹೊಡುತ್ತೆ ಕೊಡ್ತು ಮುರಡಿ ಕೋಲ್ ಹೊಡುತ್ತೆ ಅಂಚೆ ಬೇತೆ ಬೇಲ್ಲ ಅವು ಪೂರ ಎನ್ನ ರೆಡಿ ಇರ್ಪಂಡರು ನೇಮೋತ್ಸವಕ್ಕೆ ಪೋಯರು ನೇಮ ಕಟ್ಟರಿಗೆ ಪೋಯರು ಓ ಬೂತಗಿರು ನೇಮ ಕಟ್ಟುವರ್ಕೇನೋಲಿ ಸಾಧಾರಣ ಕುಡಮಂತಾಯ ಕಟ್ಟುವೆ ಬೈದಿರ್ಲಿ ಅಂಜುರ್ಲಿ ಜುಮಾದಿ ದುಗ್ಗಲೆ ಪಡಿಕಂದೆ ಬುಕ್ಕ ಜಾಗದ ಕೆಲವು ಬೂತಲು ಇಪ್ಪತ್ತು ಪೂರ ಬೂತಲು ಕಟ್ಟು ಸಾಧಾರಣ 20-15 ಬೂತಲು ಇದನ್ನ ಉದಾಹರಣೆ ಬೋಟ ನೀಗಲ್ ಕ್ಯಾಂಡಿಡೇಟ್ ಅಂತ ಉತ್ತರ ಪಂಪೆ ನಮ್ಮೊಟ್ಟುಗುಲ್ಲರು ಆದರ್ಶ್ ಕಡಂಬ ಮೇರು ಇನ್ನಿತ ಕಾರ್ಯಕ್ರಮದ ಬಗ್ಗೆ ಸರ್ ಒಂಚೂರು ರಟ್ಟು ಪಾತೆರಾ ನಮಸ್ಕಾರ. ನಮ್ಮ ನೆಲ್ಲಿಕಟ್ಟೆ ದತ್ತ ಮಂದಿರ ಬೊಕ್ಕ ಕಾರ್ಯಕರ್ತೆಯರ್ ಮಾತ ಒಟ್ಟಾದ ಇನಿ ಒಂಜಿ ತುಳುನಾಡ ಕೃಷಿ ಮೇಳ ಬಾರಿ ಯಶಸ್ವಿಡ್ ನೆರವೇರಿಸಂದುಲ್ಲೆರ್. ಅಂಚನೆ ಆ ಒಂಜಿ ಈ ಕಾರ್ಯಕ್ರಮಡು ನಮ್ಮನ್ನ ಹಳೆ ವಸ್ತುದ ಪ್ರದರ್ಶನ ಅಂಚನೆ ನಮ್ಮನ್ನ ಕೃಷಿತ ಬಗ್ಗೆ ಬಾರಿ ಎಡ್ಡೆ ಮಾಹಿತಿಲ ಕೊಡ್ತೇರು ಕೃಷಿ ಇಲಾಖೆದ ಅಧಿಕಾರಿಗಳ ಮುಖಾಂತರ. ಅಂಚನೆ ಬಯಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನೆರವೇರುಂಡು ಬಾರಿ ಒಂಜಿ ಎಡ್ಡೆ ಬೊಕ್ಕ ಬಾರಿ ಯಶಸ್ವಿ ಕಾರ್ಯಕ್ರಮ ನಡುತ್ತೊಂದುಂಡು. ನೆಕ್ ಈ ಕಾರ್ಯಕ್ರಮದ ಸಂಘಟಕರೈನ ಶ್ರೀ ಸುಧಾಕರ್ ಶೆಟ್ರು ಅಂಚನೆ ಆಶಿತಾ ಎಸ್ ಕಡಂಬ ಬೊಕ್ಕಾಗಲ್ನ ಇಡೀ ತಂಡೋಗು ಕಾರ್ಯಕರ್ತರಿಗೆ ಮಸ್ತ್ ಉಡಲದಿಂಜಿನ ಒಂಜಿ ಧನ್ಯವಾದಗಳು. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮನು ನೇರ ಪ್ರಸಾರ ಮಲ್ತೊಂದಿಪ್ಪುನ ತುಳುನಾಡು ವಾರ್ತೆ ಚಾನಲ್ಗಳ ಎನ್ನ ಒಂಜಿ ಧನ್ಯವಾದಗಳು. ಬಾರಿ ಒಂಜಿ ಎಡ್ಡೆ ರೀತಿ ನಡುತ್ತೊಂದುಂಡು ಮಾತರೆಗ್ಲ ಧನ್ಯವಾದ. ಥ್ಯಾಂಕ್ ಯು.